ಮೂಜಿ ನಾಗ ಸರಸ್ವತಿ ಸಮ್ಮೇಳ ದುಮ್ಮುರ್ದು ಬತ್ತನ ಅವ್ವೆ ಬೇತೆ ಬೇತೆ ತಗಲಿಪ್ಪೇರು ಒಂಜಿ ಮಾನಿ ತಗಲಿಪ್ಪೇರು ಕುಡ್ಲ ತಗಲಿಪ್ಪೇರು ಪುತ್ತೂರು ತಗಲಿಪ್ಪೇರು ಅಂಚ ಪಂಡದ ಎಂಗ್ಲಿಗೆ ವಾ ಕ್ರಮಕ್ಕೆ ವಾದ್ಯ ಮನ್ಪೊಡನೆ ಎಂಗ್ಲಿಗೆ ಇತ್ತೆ ಗೊತ್ತಾ ಒಂದಿಜ್ಜಿ ಅವು ಮುಗ್ಗ ಏರ್ದು ಇಪ್ಪನಾಗ ಒವ್ವೇ ಪಿಕ್ಚರ್ ಬದ್ದೆ ಉರಿಪೇರು ಇಜ್ಜಿ ಅವು ಪಂಡ ಇತ್ತೆ ದುಮ್ಮುದ ಕಾಲಾಡು ಈ ದೇವಡಿಗೆರ್ನಾಗಲೇ ಮಂತೊಂದಿತ್ತುನ ಇತ್ತೆ ಮಾತೆಲ್ಲ ಮಂತೊಂದುಲ್ಲೇರು ಎನ್ನ ಉದ್ದೇಶ ಪಂಡ ದಾಲೆ ಇಜ್ಜಿ ಮಾತೆರ್ಲ ಮನ್ಪಡು ಐತ ಬಗ್ಗೆ ತೆರಿಯೊಂದು ಮಂತೆರ್ನ ಎಡ್ಡೆ ಅಂದ ಎನ್ನೊಂಜಿ ಅಭಿಪ್ರಾಯ ಇತ್ತದ ನೆಗ್ಲೆಗ್ ಪತ್ತು ಜವು ದೈವಾಗ ಪತ್ತುಂಡು ಮಾತ್ರೆಗಳ ಸೊಲ್ಮೆಲು ದೇವಾರಾಧನೆ ದೈವಾರಾಧನೆ ನಾಗಾರಾಧನೆ ಅಂಚನೆ ಹಿರಿಯಾಕ್ಲ ಆರಾಧನೆ ಮಲ್ಪನ ನಮ್ಮ ತುಳುವೇರನಂಜಿ ಪ್ರತೀತಿ ಅಂಚಾದಿಪ್ನಾಗ ದೇವೇರ್ನ ದೇವಸ್ಥಾನಡ್ಲ ದೈವಳಿನ ದೈವಸ್ಥಾನ ಇಟ್ಲ ವಾದ್ಯ ನಿನಾದದ ಸೇವೆ ಸಂಗೀತದ ಸೇವೆ ಪನ್ಪಿನ ಬಾರಿ ಒಂಜಿ ಪ್ರಮುಖವಾದ ನಂಚಿತ್ನ ಪಾತ್ರನ ದೇತೊಂಡು ಅಂಚಾದು ಇನಿತ್ತ ಎಪಿಸೋಡ್ ನಮ್ಮೊಟ್ಟಿಗೂ ಸಂದೀಪ್ ಅರಿಯಡ್ಕ ಎಂಬೇರು ಯುವ ಕಲಾವಿದರುಳ್ಳೇರು ನಮ್ಮ ಮೂಡಾಯಿ ಸಾಲದ ನೇಮೊಳ್ಳೆಡು ಮಾತ ಆ ವಾದ್ಯ ನಿನಾದದ ಸೇವೆ ಮಾತ ಮಲ್ಪನ ರೀತಿ ನೀತಿ ಅವತ್ತ ಬಗೆಟ್ ನಮಕ್ ತೆರಿಪಾಯಿರುಳ್ಳೇರು ಈ ಲೇಸಿಗೆ ಅರಣ್ಯ ಮೂಕೆಡೆ ಎದ್ದುಕೊನ್ಕ ಇರಿಗೆ ನಮಸ್ಕಾರ ಇನಿ ನಮ್ಮೊಟ್ಟಿಗೆ ಪುನಾರು ದೇವರನ ಸೇವೆ ಅಂಚನೆ ದೈವದಲ ಸೇವೆ ಮಲ್ತೊಂದು ಮಲ್ಪಿನ ವ್ಯಕ್ತಿ ಅವೇ ರೀತಿ ಹನುಮಗಿರಿ ಕ್ಷೇತ್ರ ಆಸ್ಥಾನ ಕಲಾವಿದೆಯಾದ ತನ್ನ ಸೇವೆಯನ್ನ ಮಲ್ತೊಂದು ಬರ್ಪನಾರು ಅಂಚಾದ ಅರೆಡ ಇನಿ ನಮ್ಮ ಮೂಡಾಯಿ ಸಾಲದ ವಾದ್ಯ ನಿನಾದ ಸೇವೆದ ಬಗೆಟ್ ದೈವಾರಾಧನೆ ಎಂಚ ಪಂಪಿನ ಲೆಕ್ಕಾಚಾರದ ಬಗ್ಗೆ ಕೇನೊಂದು ಬರ್ಕ ಅಣ್ಣ ಇತ್ತೆ ದೈವಾಲಯ ಅಥವಾ ನಮ್ಮ ದೇವರನ ಆರಾಧನೆ ಅತೆ ನೆಟ್ರಿ ನಿಕ್ಲೆ ಸೇವೆ ಮಲ್ತೊಂದು ಬರ್ಪನಾರು ಅಪಗ ದೈವಗೂ ಐನನಾಯನ ಅಂಚಿತ್ನ ಒಂಜಿ ರೀತಿ ನೀತಿ ಆ ಪೊರ್ತುಡೆ ಅಂಚಿತ್ನ ವಾದ್ಯ ನಿನಾದ ಪುರ ಕೊರ್ಪನ ಅಂಚಿತ್ನ ಇಪ್ಪುಂಡು ಅಂಚಾದಿಪ್ನಾಗ ಇಂದು ವಾ ರೀತಿ ಪುರ ಆ ಸೇವೆ ನಡತು ಬರ್ಪುಂಡು ನೆತ್ತ ಬಗ್ಗೆ ತೆರಿಪಾದು ಕೊರ್ಲಿ ದೈವದ ಪಂಡ ಫಸ್ಟ್ಗೆ ಎಂಗ್ಲ ವಾದ್ಯಕ್ಕೆ ಬೋದಿಪ್ಪುನಾಗ ದೈವದ ಕಲಟ್ ಫಸ್ಟ್ಗೆ ನಮ್ಮ ಮೇಲ್ಗಲ್ಡು ಈ ಸೈಡ್ ಪುತ್ತೂರ್ದ ಇಟ್ಟು ಒಂಜಿ ದೈವ ಗುರಿಪ್ಪುನ ಒಂಜಿ ಐನ್ ತಾಲದ ಉಂದಿಪ್ಪುಂಡು ಆಯ್ತಾ ನಾಟ್ಯದ ಒಂಜಿ ಐನ್ ಪೋದಂಗ್ಲ ಫಸ್ಟ್ಗೆ ಪೂರ ಎನ್ನ ಅಜ್ಜನಗಲು ಐನೇ ಗುರ್ತೊಂದಿತ್ತು ಫಸ್ಟ್ಗೆ ಎನ್ನ ರಡ್ಡ ಅಜ್ಜನಗಲ್ಲ ಏನೋ ಒಂಜಜ್ಜೆ ಅಮ್ಮನ ಅಜ್ಜೆಲ್ಲ ಬಾಬು ಶೇರಿಗಾರ ಬಂಡದು ಊರಮಲ್ಲ ಕೆಮ್ಮಾಯ್ದ ಬೊಕೊಂಜಿ ಡೊಂಬೈ ಶೇರಿಗಾರ ಬಂಡದು ಅರಿಯಡ್ಕದಾರ ಅಗ್ಲೇ ಐನು ಸ್ಟಾರ್ಟ್ ಮಾಡ್ತಾನ ಫಸ್ಟ್ಗೆ ಅವೊಂಜಿ ಐನು ತಾಲದ ಉರಿಪುನ ಫಸ್ಟ್ಗೆ ಪೋದು ಇಲ್ಲಡೆ ಪೋದು ಎಂಗ್ಲಿಗೆ ಬತ್ತನಾಗ ಕೊರ್ಪೇರು ಒಂದು ಚಾ ದಾದ ಕೊರ್ಪೇರು ಆಯ್ದಕ್ಕೆ ಎಂಗ್ಲ ಐನ್ ದಾಟಿದ ಐನೇ ಉರಿಪುನ ಆ ಐನು ದಾಟಿತ ತಾಳ ಪಂಡರತ್ತೆ ಆ ತಾಳ ಐನು ದಾಟಿತ ಓ ಪೂರ ಈ ಐನ ತಾಳದ ಉರಿಪುನ ಪಂಡ ಐಕದಾಲ ಸಾಹಿತ್ಯ ಹೆಜ್ಜಿ ಅವು ದೈವಾಗಂದೇ ಆಗ್ಲು ಮಂತದ ನಾವು ಮಂತದ ಅಜ್ಜನಾಗಲೇ ಮಂತದ ನಾವು ಅವು ಅವು ಇಂಚಿಗೆ ಬಾರಿ ಪುದಾರ್ ಉಂಡ ಬೈದೇರ್ಲೆ ನಾವು ಉರಿಪಲೆ ಮಂಡ ಬಾರಿ ಐಕ್ ಪುದಾರ್ ಉಂಡ ಬೈದೇರ್ಲೆ ಅವು ಉರಿತದಾನಗನೆ ಗೊತ್ತಾಪುನ ಒಂದು ದೈವದ ಇಲ್ಲು ಕಲೆ ಬಾರ್ಪುನ ಐಕ್ ಒಂಜಿ ಒಂಜಿ ಒವ್ವೇ ಒಂಜಿ ಕಲ ಆ ಕಲಟ ಒಂಜಿ ಪೊರ್ಲು ಬಂಡ ಒಂಜಿ ಸಂಗೀತ ನಿನಾದ ಸೇವೆ ಎತ್ತಂಡ ಅಂಚಿತ್ತನ ಸೇವೆ ಒಂಜಿ ಒವ್ವೇ ಒಂಜಿ ನಮ್ಮ ಒಂಜಿ ನೇಮಗ ಪೋಂಡಲ್ಲ ಅಥವಾ ಒಂಜಿ ಕೋಲ ಪೋಂಡಲ್ಲ ಅಲ್ಪ ವಾದ್ಯ ಸಂಗೀತ ನೆನಪುರ ಕೇರ್ನಗನೆ ಒಂಜಿ ಅಲ್ಪ ಒಂಜಿ ಆ ಕಲೆ ಉಂಡು ಪನ್ಪಿನ ಲೆಕ್ಕಾಚಾರ ನಮ್ಮ ಮರಗಿಲಿಡು ಮಾತ್ರ ಎಂಕ್ಲನ ಈ ಸೈಡ್ ಆಪುನದೆ ಪುತ್ತೂರು ತಾಲೂಕಡು ಆ ಸೈಡ್ ಮಾತ್ರ ಅವು ಅಂಚ ಇತ್ತು ನಾವು ಅಂಚಿಗೆ ಬೇತನೆ ಉಂಡು ಕೀರ್ತನೆ ಭಜನ್ಸ್ ಅಂಚಪುರ ಉರಿತೊಂದು ಪೋಪೇರು ನಮ್ಮ ಸೈಡ್ಗೆ ಅಂಚ ಇತ್ತು ಫಸ್ಟ್ಗೆ ಇತ್ತೆ ಮಾತ ಒಂದನಿಗೆ ಅದು ಪೋಂದುಲ್ಲ ಈರು ಒಂಜಿ ದೈವದ ಕಲಾ ನೆಟ್ಟುಪುರ ಚಾಕ್ರಿ ಮಲ್ಪನ ಅಂಚನೆ ದೇವಸ್ಥಾನದ ಮಾತ ಚಾಕ್ರಿ ಮಲ್ಪನ ಅಂಚಿನ ಒಂಜಿ ಯುವ ಕಲಾವಿದೆ ಅಪ್ಪಗ ಇಂದು ವಾ ರೀತಿ ಈ ಸೇವೆಗಳನ್ನು ಮಾತ ಈರು ಮಲ್ತೊಂದು ಬರೊಂದುಲ್ಲಾರು ಇಂದು ಈರೆಗೆ ಎಂಚ ಬತ್ತಿಂಡು ಪನ್ಪನ ಲೆಕ್ಕಾಚಾರ ಪಂದ ಯಾನ್ ಪಂಡ ಯಾನ್ ಒಂಜಿ 5ನೇ ಕ್ಲಾಸ್ ಇರದೆ ಎನ್ನ ಅಜ್ಜನೊಟ್ಟಿಗೆ ಫಸ್ಟ್ ತಾಸೆ ಭಟ್ರ ಪೋಂದಿತ್ತೇನೆ ಮಾತರೆಗಳು ಗೊತ್ತು ಈ ಪುತ್ತೂರು ತಾಲೂಕುಡು ಮಾತ ಪ್ರತ್ಯರೆಗಳು ಗೊತ್ತು ನಾನು ಏನು ಶಾಲೆ ಪೋತು ನಾನು ಇಜ್ಜಾನು ಅಜ್ಜನೊಟ್ಟಿಗೆ ನೆಕ್ಕೆ ಪೋಂದಿತ್ತು ನಾ ಒಯ್ಕ್ ವಾದ್ಯಗೆ ಭಟ್ರ ಪೋಂದಿತ್ತೇನೆ ಅಂಚೆ ನಾನು ಬುಕ್ಕ ಒಂದು ಸ್ಯಾಕ್ಸಫೋನ್ ಕಲ್ಪ್ಯಾರ ಪೋಯ ನೆತ್ತೊಟ್ಟಿಗೆ ಕೋಲಗ ಪೋಂದಿತ್ತು ನೊಟ್ಟಿಗೆ ನೆನ್ನೆ ಕಲ್ತೊಂದು ಬತ್ತೇನೆ ಯಾನು ನಾಗಸರ ಸುರುಮಂತನ ಇಂಚಿಪ್ಪ ಒಂಜಿ 5 ವರ್ಷಾಗ ಇಂಚಿಪ್ಪ ದೈವನ ಎಂಕ್ಲೆಗ್ ಮಸ್ತ್ ಅಜಲ್ ಉಂಡು ಎಂಕ್ಲೆಗ್ ದೈವ ಚಾಕ್ರಿದ ಮಸ್ತ್ ಕಡೆಟ್ ಉಂಡು ಎಂಕ್ಲೆಗ್ ಮಲ್ಲ ಅರಸು ದೈವ ಉಳ್ಳಾಗ್ಲೇನ ಪುರ ದೈವ ಚಾಕ್ರಿದ ಮಸ್ತ್ ಕಡೆಟ್ ಎಂಕ್ಲೆಗ್ ಬೇಲೆ ಉಂಡು ಅಡ್ದಾರ ಎನ್ನ ಪೊಪ್ಪ ಐನರ್ದಕ್ಕೆ ಎಂಕ್ ಮನ್ಪೊಡ ಅದು ಒಂದು ಬತ್ತು ಅಂಚಾನು
ಎಂಕ ಐತ ಅನುಭವ 5ನೇ ಕ್ಲಾಸ್ ಇರದೇ ಉಂಡೆ ಎಂಕ ಈ ಸಂಗೀತದೊಟ್ಟಿಗೆ ಅಪಗಡದೆ ಬಾಲ್ಯಡ್ದೆ ಇರ್ನತ್ತೊಟ್ಟಿಗೆ ಹೊಂದಾಣಿಕೆ ಕಲ್ತೊಂದು ಪೋಂದು ಉಳ್ಳ ನೀರ್ನ ಹಿರಿಯಾಕಲ್ನ ಒಟ್ಟು ಅಂದ್ ಎಂಕ್ ಬಂದೈತೆ ನಮ್ಮ ಪುತ್ತೂರು ತಾಲೂಕದ ಕ್ರಮಲ ಗೊತ್ತುಂಡು ವಾದ್ಯ ಮನ್ಪ್ಯಾರ ನಮ್ಮ ಅಂಚಿಗೆ ಮಾನಿ ಕಡತನ ಐತ ಕ್ರಮಲ ಇತ ಕೆಲವು ಕಡೆ ನಮ್ಮ ಊರಿಗೆ ಮಾನಿದಾಗಲು ದೈವ ನರ್ತನಕ್ಕೆ ಬರ್ಪೇರು ಅಪ್ಪ ನಮ್ಮ ಐಕ ಅಗ್ಲಿಗೆ ಹೊಂದಾಣಿಕೆ ಮಂತದು ನಮ್ಮ ಅಗ್ಲಿಗೆ ಸೇವೆ ಕೊರೋಡು ಅಂಚನೆ ಅಂಚನೆ ಇತ್ತೆ ನಮ್ಮ ನೇಮಡು ಐಕ ಕೆಲವು ನಮ್ಮ ಪರಿಕರ ಮಾತ್ರ ಉಪಯೋಗ ಮಲ್ಪ ಅಪ್ಪ ಅಂಚಿತ್ನ ಪರಿಕರ ಪುರ ಓವು ಅವತ ರೀತಿ ನೀತಿ ಎಂಚ ಪಂಡತ ತೆರಿಪಾದು ಕೊರ್ಲಿ ಫಸ್ಟ್ ಬಂದ ನಾಗಸರ ಅವು ಈರೆಗ್ ಕದ್ರೆ ಮರಾಠ ಮನ್ಪು ನಾವು ಕದ್ರೆ ಮರಾಠ ಮನ್ಪು ನಾವು ನಾಗಸರ ಐಕ್ ಹನಸ್ ಒಂಜಿ ಬರ್ಪುನು ತೀರ್ಥೊಂಜಿ ನೆತ್ತಂಚನೆ ಬರ್ಪುನ ಐಕ್ ಹನಸ್ ಮಿತ್ ನಲಿಗೆ ಈ ತಾರಿದ ಮರಿದ ಒಲಿ ಮಂತದ್ದು ಐಟ್ ಕಟ್ಟದು ಒಲಿ ಮಂತದ್ದು ನಾಗಸರ ಫಸ್ಟ್ ಅವು ನಾಗಸರ ಐಕ್ ತಕ್ಕ ಶ್ರುತಿ ಬಂಡದು ಇಪ್ಪುಂಡು ಬುಕ್ಕ ದುಂಬು ಇಂಚ ಇತ್ತಿನ ಬಂಡ ಮೂಜೆ ಜನ ಇತ್ತನ ಒಂಜಿ ವಾದ್ಯಾಗ ಒಂಜಿ ನಾಗಸರ ಒಂಜಿ ಶ್ರುತಿ ಒಂಜಿ ಸಮ್ಮೇಳ ಅಂದ್ ಸಮ್ಮೇಳ ಅವೇ ಮೈನ್ ದೈವಗ ಪ್ರಾಮುಖ್ಯ ಅವೇ ಸಮ್ಮೇಳನೆ ಇತ್ತೆ ಬಂಡ ದಾದಾತನ ಬಂಡ ತಾಸೆ ಅವು ಪುರ ಬತ್ತನ ತಾಸೆಲ್ ಇತ್ತನ ಪಕ್ಕ ಚರ್ಮದ ತಾಸೆ ಇತ್ತನ ಇತ್ತೆ ಚರ್ಮ ಪುರ ತಿಕ್ಕುಜಾದ ಅಂಚ ಪೈಬರ್ದ ಮಂತೊಂದು ಪೋತೇರು ಆಂಡ ದೈವಗ ಮೈನ್ ಮೂಜೆ ನಾಗ ಸರಸ್ವತಿ ಸಮ್ಮೇಳ ದುಮ್ಮುರ್ದು ಬತ್ತನ ಅವ್ವೆ ಎನ್ನ ಅಜ್ಜನಗಳ ಅವ್ವೆ ಮಂತೊಂದು ಪೋಂದಿತ್ತೇರು ಇತ್ತೆ ಕಾಲಗ ತಕ್ಕ ಎಂಕ್ಲ ಮಂತೊಂದು ಪೋಡ ಕಾಲಗ ತಕ್ಕಂದಿನ ವ್ಯವಸ್ಥೆ ಮಂತೊಂದು ಪೋಡ ಇತ್ತೆ ಈರ್ ಪಂಡರ್ ಇತ್ತದ ಕಾಲಗ ತಕ್ಕಂದನೆ ಹೊಂದಾಣಿಕೆ ಮಲ್ತೊಂದು ಪೋಪುನೆ ಅಂತ ದುಂಬು ವಾದ್ಯದೊಟ್ಟಿಗೆ ಶ್ರುತಿ ಇತ್ತಂಡು ಇತ್ತೆ ಈ ನಮ್ಮ ಕರೆಂಟ್ ಶ್ರುತಿ ಪೆಟ್ಟಿಗೆ ಬರ್ತದೆ ನೆತ್ತ ಒಂಜಿ ವ್ಯತ್ಯಾಸ ಇಂದು ಏತ್ತು ಮಟ್ಟಿಗೆ ಹೊಂದಾಣಿಕೆ ಒಂದು ಪೋವೊಂದುಂಡು ಇಂದು ಸರಿಯಾ ಅತ್ತು ನೆಟ್ಟದ ಅದನ್ನ ಬದಲಾವಣೆ ಅಗತ್ಯ ಇತ್ತುಂಡು ಆ ಪಂಪಿನ ಬಗ್ಗೆ ಬಂದ ಬದಲಾವಣೆ ಅಂಡ ಪಂಡ ಎಂಚ ಗೊತ್ತುಂಡೆ ಸುತ್ತಿ ಉರಿಪುನಗ್ಲಿ ಏರ್ಲ ಜನ ತಿಕ್ಕುಜೆ ಐಕಂಡ ಒಂಜಿ ನಾಯಕದ ಗಾಲಿ ಕೊರ್ದು ಉರಿಪುನ ದುಂಬ ಅಜ್ಜರ್ನಾಗಲು ಒಂಜಿ ಸೆಟ್ ಪನ್ನಾಗ ಒಂಜಿ ಸೆತ್ ಆನೊಟ್ಟಿಗೆ ಅವ್ರಿ ಜನ ಇತ್ತಾರೆ ಆಗ ಅವೇ ಬೇಲೆ ಸುತ್ತಿ ಉರಿಪುನ ಅನಸನ ಪುರ ದೆತ್ತದು ಒಂದು ರೆಡಿ ಮಂತ್ ಕೊರ್ಪುನ ಇತ್ತ ಐನು ಏರ್ಲ ಕಲ್ಪುಜಿರವು ಜವನೆರೆಗೆ ಏರ್ಲ ಉರಿಪೇರ ಒಂದು ಇಜ್ಜಿ ಐಕ ಬೋಡದ ಇತ್ತ ಸುತ್ತಿ ಬಾಕ್ಸ್ ಬರ್ತದಂಡು ಕೇನ ಸೌಂಡ್ ಅಂಚನೆ ಅಂಡ ಪ್ರಾಮುಖ್ಯ ಇರೆಗು ಸುತ್ತಿಯೇ ಇರೆಗು ಸುತ್ತಿ ಇತ್ತುಂಡಾನೆ ಮಾತ್ರ ದೈವದ ಬಲ್ಲಿ ಬುಕ್ಕಲ ಇರ್ನ ಇಲ್ಲದಿಚ್ಚಿದ ಕೋಲಗ ಐನು ಪುರ ಕೊಂಡೇರಾಪುಂಡು ಇರ್ನ ನೇಮ ಬುಕ್ಕ ಅರಸು ದೈವಲು ಉಳ್ಳಾಗಲು ಐಕ ಪುರ ಐನು ಪತ್ತೊಂದು ಪೋಂಡ ಒಂಜಿ ಆತು ತೂಪುನ ಕಲಕ್ಲ ಎಡ್ಡೆ ಎತ್ತವು ಅಂಚ ಇತ್ತೆ ಕಾಲಗ ತಕ್ಕ ಅವನು ಮನ್ಪೋಡ ಹಾಪುಂಡು ಇತ್ತೆ ಐಕ ಪೋಡದ ಎಂಕ್ಲ ಪತ್ತೊಂದು ಪೋಂದು ಇಲ್ಲ ಇತ್ತೆ ದೈವಲಿನ ಒಂಜಿ ಸೇವೆ ಆಪುನ ಚಿತ್ನ ಪೊರ್ತು ವಾವಾ ಪೊರ್ತುಡು ವಾವಾ ರೀತಿದ ತಾಳ ಅತನ ವಾವಾ ರೀತಿತ ಒಂಜಿ ಸೊರನು ಮಾತ ನಮ್ಮ ಅಲ್ಪ ಉಪಯೋಗ ಮಲ್ಪೋಡು ಪಂಪಿನ ಲೆಕ್ಕಾಚಾರ ಪನ್ ಇತ್ತೆ ದುಂಬುದ ಅಂಡ ಇತ್ತೆ ಒಂಜಿ ಈ ನಮ್ಮ ಪುತ್ತೂರು ತಾಲೂಕು ಪೂರ ಪಂಜುರ್ಲು ದೈವಗ ಮಾತ್ರ ಗಗ್ಗರ ದೀಪನ ಅಂದ ಇತ್ತನ ಇರ್ನ ಬಾಕಿ ದೈವಾಲಯಗೆ ಪೂರ ಗಗ್ಗರ ದಿಚ್ಚಿಂದ ಮಂತೊಂದು ಇಜ್ಜಾನ್ ಕುಪ್ಪೆ ಪಂಜುರ್ಲಿಗೆ ವರ್ಣನ ಪಂಜುರ್ಲಿಗೆ ಅಂಚಿನ ದೈವಗ ಮಾತ್ರ ಗಗ್ಗರ ದಿಚ್ಚ ಒಂದು ಇಪ್ಪುನ ಅಪ್ಪಗ ಎಂಕ್ಲೆಗಿತ್ತ ಈ ಫಸ್ಟ್ ಕಲ್ಲುಟಿ ಬೂತ ಇತ್ತನ ಫಸ್ಟ್ ಅಲ್ಪ ಧೂಪ ಕೊರ್ಪೇರು ಧೂಪ ಕೊರ್ನಾಗ ಸುತಿ ಪಾರ್ದು ಎಂಕ್ಲೊಂಜಿ ದಾದನ ಆಲಪನೆ ತೆಪ್ಪ ಅಪ್ಪಗ ದೈವ ಬರ್ಪುಂಡು ಬತ್ತದ ಎಂಕ್ಲ ವಾದ್ಯ ಉಂತಾರ ಉಂತದ ದೈವ ಕಟ್ನಾಯನ ಸಂಧಿ ಆಪುಂಡು ದುಂಬುದಯನ ಪನೊಂದುಲ ಸಂಧಿ ಆಪುಂಡು ಸುಮಾರು ಸಂಧಿ ಪನ್ನೆರ್ದಕ್ಕ ತಾರ ಎಲ್ಲ ಚವಲೆಲ್ಲ ಕೊರ್ಪೇರು ಅವು ಅಂಡ ನಲಿಕೆಯನ್ನು ಪನ್ಪೇರು ಈಗ ಐಟೊಂಜಿ ವಾದ್ಯ ಅವು ದುಂಬುದವೆ ನಾಟ್ಯಗಂದೇ ಉಂಡವು ಅವು ಅಜ್ಜನಗಲೇ ರೆಡಿ ಮಂತನವು ಅವು ದೈವಗಂದೇ ಮಂತನವು ಏನು ಪುತ್ತೂರು ತಾಲೂಕುದ ಮಾತ್ರ ಪನೊಂದುಲ್ಲ ಅಂಚ ನಲಿಕೆ ಆಪುಂಡು ನಲಿಕೆಗೆ ಆಯ್ತ ನಾಟ್ಯ ಉಂಡತೆ ರಡ್ಡು ಮುಜಿ ತಾಲಾಟ ಮನ್ಪೇರು ಪಿರ ಸಂಧಿ ಮನ್ಪೇರು ಸಂಧಿ ಮಂತ್ ಇರೆಗ್ ಉಂದು ಕೊರ್ಪೇರು ಬೆತ್ತ ಮನಿ ಸೂಟೆ ಕೊರ್ದು ಒಂದು ಪಾರಿ ಪನ್ಪೇರು ಪಾರಿ ಪಂಡದ ದರ್ಶನ ಐಕ್ ದರ್ಶನ ಅದು ಬೊಂಡ ಕೊರ್ಪೇರಿ ಈ ಬೊಂಡ ಕೊರ್ಪುನ ಐಕಲ ಬೇತನೆ ಇತ್ತನೆ ಪುತ್ತೂರು ತಾಲೂಕು ಬೊಟ್ಟು ನಾಯ್ಕ ಬೇತನೆ ಉಂಡು ಐಕ್ ಉರಿಪುನಾಲ ಬೇತನೆ ಉಂಡು ಅಂಚಿದ ಮರಿಗಿಲ್ದ ಬೇತನೆ ಉಂಡು ಅವು ಅದು ಪಿರ ಸಮಾಧಾನ ಆಪುನು ದೈವ ಬೊಂಡ ಕೊರ್ದಾನಾಗ ಸಮಾಧಾನ ಆಪುನು ಪಿರ ಬತ್ತು ಸಂಧಿ ಪನ್ಪೇರು ಸಂಧಿ ಪಂಡದ ಪಿರ ಕಲ್ಲುಟಿ ಬುತ್ತದ ಬೆತ್ತ ಮನಿ ಕೊರ್ದು ಬೆತ್ತಡು ಗಡಿ ಪಾಡೊಂದು ಅಂಚ ಅವು ಒಂದು ಪೋಪುನು ಪರಕೆ ಪುರ ಅಂಚ ಬೊಕ ಬಿರಿನಾಗ ಬಾರ್ನೆ ಅನಾಗ ಅವು ಅವೇ ಮೈನ್ ಎಂಕ್ಲೆ ನಂಚಿಗೆ ಪೂರ ವಾದ್ಯ ಬಾರ್ನೆ ಅನಾಗ ಪೂರ ಸುತಿ ಪಾಡೋಡು ಎಣ್ಣೆ ಬೂಲಿಯ ಕೊರ್ನಾಗ ಸುತಿ ಪಾಡೋಡು ಅವು ದುಂಬು ಬತ್ತನವು ಇತ್ತದಾಯ್ತಾತನ ಪಂಡ ಅಂಚಿದಗಲು ಕಟ್ಟಿಯರ ಬತ್ತೇರ ಎಂಕ್ಲೆಗೆ ಐಕ ಪೂರ ವಾದ್ಯ ಮನ್ಪೋಡು ಎಂಕ್ಲೆ ಇಜ್ಜಿ
ಅವಂಡ ಅಂಚಿದ ಕ್ರಮ ತಾಪುನತ ಒಂದು ಅಂಚಿತ ಕ್ರಮ ಇಂಚಿತ ಕ್ರಮ ಪೂರ ಒಟ್ಟಾದ ಇತ್ತದ ಹೊಂದ ಎಂಕ್ಲೆಗಿತ್ತೆ ಬಂಗ ಆಪುನ ಬಂಡ ಅವೇ ಈ ಕಟ್ಟು ದೈವ ನರ್ತನ ಇಟ್ಟು ಎಂಕ್ಲೆಗ್ ಬಾರಿ ಬಂಗ ಆಪುನು ವಾದ್ಯ ಮನ್ಪ್ಯಾರ ಬೇತೆ ಬೇತೆ ತಗಲಿಪ್ಪೇರು ಒಂಜಿ ಮಾನಿ ತಗಲಿಪ್ಪೇರು ಕುಡ್ಲ ತಗಲಿಪ್ಪೇರು ಪುತ್ತೂರು ತಗಲಿಪ್ಪೇರು ಅಂಚ ಪಂಡದ ಎಂಗ್ಲಿಗೆ ವಾ ಕ್ರಮಕ್ಕೆ ವಾದ್ಯ ಮನ್ಪಡುನ ಎಂಗ್ಲಿಗೆ ಇತ್ತೆ ಗೊತ್ತಾ ಒಂದ್ ಇಜ್ಜಿ ಪರಿಸ್ಥಿತಿ ಅಂಚ ಆತನ ಇತ್ತೆದ ಇತ್ತೆ ಕಲ್ಲುರುಟ್ಟಿಗಿಂಚ ಬೊಕ್ಕ ಪಂಜುರ್ಲಿಗಿಂಚ ಪಂಡರ ಅಂಚನೆ ಅರಸು ದೈವಗಳ ಭಿನ್ನತೆ ಡಿಪ್ಪುಂಡು ಈ ರೀತಿ ಬೇತೆ ಬೇತೆ ರೀತಿ ತೆಪ್ಪುಂಡು ಅತೆ ಅಪ್ಪಗ ವಾವಾ ದೈವಲಿಗೆ ವಾವಾ ರೀತಿದ ವಾದ್ಯ ನಿನಾದ ಸೇವೆ ಪುರ ಮಲ್ಪುಡ ಆಪುಂಡು ಪಂಡ ಇತ್ತೆ ಅರಸು ದೈವಳಿಗೆ ಪಂಡ ವ್ಯತ್ಯಾಸ ರೀತಿ ಡಿಪ್ಪುಂಡು ದಿಕ್ತ ವಾದ್ಯದ ಪರಿಕರ ಎಂಚ ಬರ್ಪುಂಡು ಬೊಕ್ಕ ಅವತ್ತು ಉಪಯೋಗ ಮಾಡ್ಕೊಂಚಿನ ಸ್ವರ ಅತಂಡ ಪದ ಇನ್ನು ಪುರ ಎಂಚ ಅಂತ ಆಯ್ಕೆ ಉಂಡು ಈರೆಗಿತ್ತೆ ಪಂಜುರ್ಲಿಗೆ ಇತ್ತೆ ಪಂಜುರ್ಲಿಗೆ ಅಂಡ ಅನಿಡ ಅದು ನೇಮದಿಚ್ಚ ಅನಗ ನೇಮದಿಚ್ಚಿಟ್ಟು ಒಂಜಿ ಉರಿಪುನ ಉಂಡು ಐಟ್ ರಡ್ಡು ತಾಲ ಬರ್ಪುಂಡವು ಅವು ಇತ್ತೆ ಪನ್ಯಾರಾಪುಜಿ ಕೋಲದಲ್ಪ ಗೊತ್ತಾಪುನವು ಮುಗ ಏರ್ದ ಅನಗ ಅವನು ಮುಗ ಏರ್ದು ಒಂಜಿ ಐಕೊಂಜಿ ಮುಗತ ನಾಟ್ಯ ಉಂಡ ಐಕ್ ಮುಗತಿಚ್ಚ ಅವು ಸಭೆನ ಪುರ ತೂದನಗ ಅವು ದೈವದೊಂಜಿ ಉಂದು ಬರ್ಪುಂಡು ಐಟ್ ರಡ್ಡು ತಾಲ ಉಂಡು ಪಿರ ಮುಗ ಬಿಚ್ಚನಗ ಒಂಜಿ ಈ ಸೈಡ್ ಪುರ ಇಜ್ಜಿ ನಮ್ಮ ಈ ಮರ್ಗಿಲ್ಡ್ ಪುರ ಅಂಚಿನ ಇಜ್ಜಿ ಇರ್ನ ಅಂಚಿಗೆ ಪುರ ಪಂಬದೇರ್ ಪುರ ಕಟ್ಟುನಾಂಡ ಬಾರಿ ಕ್ರಮ ಉಂಡ ಐಕ್ ಪುರ ಇರ್ನ ಮುಗ ಏರ್ನಾಗ ಒಂಜಿ ರಾಗನೆ ಮನ್ಪೆರಿಪುನು ಮುಗ ದೆಪ್ಪುನಾಗ ಒಂಜಿ ರಾಗ ಮನ್ಪುನ ಅಪಗ ನಮಕ ಭಕ್ತಿ ಬರ್ಪುನ ಅವು ಐಕ್ ಸರಿಯಾಗಿ ನಾವು ರಾಗ ಪುರ ಇಪ್ಪುಂಡ ಐಕ್ ನಮ್ಮ ಅಂಚಿಗೆ ಇತ್ತೆ ಅವು ಇಂಚಿಗಳ ಸುರ ಆತನ ಇತ್ತೆ ಇತ್ತೆ ಯಾನು ಪುರ ಅಂಚನೆ ಮಂತೊಂದುಲ್ಲೆ ಅಂಚ ಈ ಉಳ್ಳಾಗಲು ದೈವಗ ಪುರ ಮನ್ಪುನ ಅಂಡ ಐಕ್ ವಾದ್ಯದ ಚೂರು ಗೊತ್ತುಬೋಡು ಇರಿಗೆ ಮುಡಿ ಏರ್ದ ಪುನ ದೈವಲು ಉಂಡದ ಉಳ್ಳಾಲ್ ಇತ್ತೆ ಎಂಕ್ಲೆನ ಕುಂಬ್ರಾಡು ಕುಕ್ಕು ಮುಗೇರು ಉಳ್ಳಾಗ್ಲೇನ ಆಪುಂಡು ಪಾಲ್ತಾಡು ಆಪುಂಡು ಅಲ್ಪ ಪುರ ಒಲಸರಿ ಪೋನಾಗ ಪುರ ಉರಿಪುನ ಉಂಡು ಈ ಒಲಸರಿ ಪೋನಾಗ ವಾದ್ಯದವೇ ಅವರು ಆವಡೈಕ ಮುಗ ಏರ್ದು ಪನ್ಪುನ ಒಂಜಿ ಉಂಡು ನಾಟ್ಯ ಅವೇ ಆವಡು ಅಂಚ ಅಂಚ ಅಪಗ ಬೇತೆ ಬೇತೆ ರೀತಿ ಬೇತೆ ಬೇತೆ ರೀತಿ ಉಂಡು ಒಲಸರಿ ಗಾನಗ ಒಂಜಿ ರೀತಿ ಬೊಕ್ಕ ಗಗ್ಗರ್ವಿಚ್ಚಿ ಗಾನಗ ಒಂಜಿ ಬೇತೆ ರೀತಿ ಅದನ್ನ ಸಂದಿಡು ಲಕ್ಕುನ ಬೂತಲೆಗೆ ಬರ ಬೇತೆ ಬೇತೆ ಬೇತೆನೆ ಉಂಡು ಐಕ್ ಇತ್ತ ದೈವದ ಸೇವೆಡು ಕೆಲವು ಪಿಕ್ಚರ್ದ ಪದ್ಯಲ ಮಾತ ಬರ್ಪ ಈ ಪದಲನ ಪೂರ ಏತ್ ಪೊರ್ತುಗು ಉಪಯೋಗ ಮಲ್ಪೋಡು ಅತ್ತು ದೈವ ಲಕ್ಕಿ ಬುಕ್ಕ ಪದಲ ಉಪಯೋಗ ಮಲ್ಪೋಲ್ಯ ನೆತ್ತ ಬಗ್ಗೆ ಪನ್ನ ಒಂದು ಇಂಚ ಪಂಡ ಈ ಪಿಕ್ಚರ್ ಪದ್ಯನೆ ಇದೆಂಕ್ಲ ಪೋದು ಈ ಒಣಸಾದು ಬರೋ ಒಂಜಿ ಸೇವೆ ಮನ್ಪಲೆ ಎಂದು ಪನ್ಪೆರು ಇಲ್ಲದಾಗಲಿ ಅಪ್ಪಗ ಎಂಕ್ಲ ಒಂಜಿ ದುಂಬುಡ್ದೆ ಉಡ್ತೊಂದು ಬರ್ಪೆರವು ದುಂಬುದ ಪಿಕ್ಚರ್ದ ಪದ್ಯಗ ಆತ ಅರ್ಥ ಇತ್ತು ಇತ್ತೆ ಈರು ಪಂತುನ ಸತ್ಯಂ ಸೇವಂ ಸುಂದರ ಅವು ಪೂರ ಪಿಕ್ಚರ್ ಪದ್ಯ ಎನ್ನ ಅಜ್ಜೆ ಪುರ ಇನ್ ಪೂರ ಉಡ್ತೊಂದಿತ್ತೇರು ಆ ಟೈಮ್ ಉಡ್ತೊಂದಿತ್ತೇರು ಒಂಜಿ ಪಿಕ್ಚರ್ ದೇವರನ ಭಕ್ತಿ ಅಂಚಿನ ಉಡ್ತೊಂದಿತ್ತೇರು ಅಂಡ ಇರೆಗ್ ಈ ದೈವದ ಕಟ್ಲೆ ಬರ್ಪುನತ ಅವು ಮುಗ ಏರ್ದು ಇಪ್ಪುನಾಗ ಒವ್ವೇ ಪಿಕ್ಚರ್ ಪದ್ಯ ಉರಿಪ್ಯಾರ ಇಜ್ಜಿ ಅವು ಎಂಕ್ಲೆಗೆ ದೋಷ ಈ ಮುಗ ಏರ್ದಿಪ್ಪುನಾಗ ದಾಲ ಬೊಟ್ಟೆರ ಎಂಕ್ಲ ಬಲ್ಲಿ ಐತೆ ಏತು ಕ್ರಮ ಉಂಡು ಆತ ಶಿಸ್ತುಡು ಬೊಟ್ಟುನ ಎಂಕ್ಲೆಗೆ ಅವು ಎಡ್ಡೆ ಮುಗ ಏರ್ದಿಪ್ಪುನಾಗ ಬಣ್ಣ ದೈವ ಮೈನು ಮುಗ ಏರ್ದಿಪ್ಪುನಾಗ ಆ ಕ್ರಮಕ್ಕೆ ತಕ್ಕನೆ ವಾದ್ಯ ಮನ್ಪೋಡು ಮುಗ ಏರ್ದಿಪ್ಪುನಾಗ ಪಿಕ್ಚರ್ ಪದ್ಯ ಉರಿಪುನ ಎನ್ನ ಲೆಕ್ಕಡವು ಇಜ್ಜಿ ಎನ್ನ ಅಜ್ಜನಗೆಲ್ಲ ಉರ್ತಿಜೇರು ಮುಗ ಏರ್ದಿಪ್ಪುನಾಗ ಅಂಚಿಗಂತೂ ಉರಿಪುನ ನಿಜ್ಜೇರು ಇರ್ನ ತಿಬರ್ದಂಚಿ ಉರಿಪುನ ನಿಜ್ಜೇರು ಆತ ಕ್ರಮಟ್ಟ ಅಂಚಿ ಪುರ ಹಾಕೊಂಡು ಇಂಚಿಗಳ ಮುಗ ಏರ್ದು ತೆರಿನಗಲೆಲ್ಲ ಉರಿಪುಜೇರು ಅಂಚ ಅಂಚ ಅಪ್ಪಗ ದೇವರಿನ ಸೇವೆಗೆ ಬೇತೆ ರೀತಿ ಇತ್ತಂಡ ದೈವಳಿನ ಸೇವೆಗೆ ಈ ರೀತಿಯಿಂದ ಇಪ್ಪುಂಡು ಅಚಂಡ ಪದಕ್ಲು ಬಲಕ್ಕೆ ಮಲ್ಪುನಲ ಒಂಜಿ ಪೊರ್ತು ಇಪ್ಪುಂಡು ಅತೆ ಅಂಚಾದಿಪ್ಪುನಾಗ ಇತ್ತೆ ಈ ಮುಗ ಏರಿ ಬುಕ್ಕ ವಾವ ಪೊರ್ತುಡು ಪುರ ಉರಿಪೆರ ಇಪ್ಪುಂಡು ಇತ್ತೆ ದೈವಳು ಪೇರ ಪರ್ರ ಪೋನಕ ಎಂಚ ಅಪ್ಪಗ ಅವೇಕ ಬೇತೆ ಬೇತೆ ತಾಳ ಉಂಡ ಐತ ರೀತಿ ನೀತಿ ಎಂಚ ಅಂತ ಪಲ್ಲ ಅವೇ ಅನ್ಪಂಡೈತ ಇರು ದುಂಬುದ ವಾದ್ಯಡು ಐನು ತಾಲ ದೈವಗಂದೇ ಐನು ತಾಲದ ವಾದ್ಯನೆ ಇರು ಬಂಡಾರ ದೆಪ್ಪುನಗಲ ಐತ ಒಂಜಿ ಉಂಡು ಬಂಡಾರ ವಾಪಸ್ ದೀನಗಲ ಐಕೊಂಜಿ ಉರಿಪುನ ಉಂಡು ಬೊಕ ಪೇರು ಪರ್ನ ಪೋನಗಲ ಐಕಲ್ ಒಂಜಿ ಅವೇ ಐನು ತಾಲಡೆ ಉರಿಪುನ ಇತ್ತುಂಡು ಇತ್ತೆ ತಾಯ್ತ ಆಪುನ ಪಂಡ ಎಂಕ್ಲೆಗ್ ಪೇರು ಪೋನಗ ಎಂಕ್ಲ ಖಾಲಿ ರಾಗ ಮಂತೊಂದಿಪ್ಪ ಇದೆ ಈ ನಮ್ಮ ಸೈಡ್ ಇಂಚ ಆಪುನ ಪಂಡ ದೈವ ಪೇರು ಪರ್ನಗ ವಾದ್ಯ ಆವಡು ಬಾರ್ನೆ ಅನಗ ವಾದ್ಯ ಆವಡು ಐಕ ಪೂರ ಎಂಕ್ಲ ಶ್ರುತಿ ಪಾರ್ದು ರಾಗ ಮಂತೊಂದು ಇಪ್ಪ ನಿಕ್ಲು ಒಂಜಿ ದೈವದ ಸೇವೆಗೆ ಬನ್ನಾಗ ನಿಕ್ಲನೆ ಆಯ್ನಂಚಿನ ಒಂಜಿ ರೀತಿ ನೀತಿಂದ ಇಪ್ಪುಂಡು ಅತನ ನಿಕ್ಲಂಜಿ ವಾದ್ಯನ ಪುರ ದೀಪುನಂಜಿ ಸ್ಥಳ ಅತನ ಇಲ್ಲ ನೆತ್ತ ಬಗೆಟ್ ಪುರ ಎಂಚ ಅವೇನು ಪುರ ಎಂಚ ಐನು ನಿಕ್ಲು ಮಲ್ತೊಂದು ಬರೋದುಳ್ಳಾರದು ಪಲ್ಲ ಎಂಕ್ಲ ವ್ಯಾಪಾರಿ ಶಿಸ್ತುಡು ಮಂತೊಂದುಲ್ಲ ಎಂಕ್ಲ ಇತ್ತೆ ಐಕ್ ಪೂಜೆ ಮಂತದೆ ಎಂಕ್ಲ ಐನು ದೆಪ್ಪುನ ಎಂಕ್ಲ ಇತ್ತೆ ದೀತ ಎಂಕ್ಲ ಐನು ಸುರು ಅನ್ನಗ ಐಕ್ ಪೂಜೆ ಮಂತದೆ ಪೋಪುನ ಬುಕ್ ಎಂಕ್ಲೆಗ್ ಸೂತಿಗಲ ಉಂಡು 14 ದಿನ ದಾದ ಉಂದು ಆಂಡ 14 ಕರಿದೇ ಎಂಕ್ಲ ಪೋಪುನ ದೈವದ ಅವು ಪಂಡ ಇಂಚ ಗೊತ್ತುನ ಇರ್ನ ಕಲ್ಲುಟಿ ದೈವಗ ಪೂರ ಎಂಕ್ಲ ಇದು ಬೊಟ್ಟೆರ ಬತ್ತನಗಲ್ ಪೂರ ಬರ್ಪೇರು
ಬುಕ್ ಇವ್ನ ಅರಸು ದೈವಕ್ಕೆ ಪೂರ ಬರ್ಪುನ ನೆಜ್ಜಂಗ್ಲ ಉಳ್ಳಾಗಲು ಐಕ್ ಪೂರ 14 ದಿನ ಕರೀದೇ ಪೋಡು ವಾದ್ಯ ನಿನಾದ ಸೇವೆ ಇಟ್ಲ 14 ದಿನ ಕರೀದೇ ಪೋಡು ಕರೀದೇ ನಿಗ್ಲ ಪೋಪ ಎಂಗ್ಲ ವಾದ್ಯ ಸಾಮಾನ ಮುಟ್ಟುನನೆ 14 ದಿನ ಕರೀದೇ ಪೋಡು ನನ್ನ ನಿಂಗಳ ವಾದ್ಯ ಸಾಮಗ್ರಿಗಳಿಗೆ ಪೂರ ಅವಕ್ಕೆ ಆಯ್ನಂಚಿತ್ನ ಪ್ರತ್ಯೇಕವಾಯ್ನಂಚಿತ್ನ ಪೂಜೆ ಅಥವಾ ಐಕ್ಯ ಶುದ್ಧಾಚಾರ ಆ ರೀತಿದಲ್ಲ ಉಂಡ ಪ್ರತ್ಯೇಕ ಪೂಜೆ ಅಂದಿಜ್ಜಿ ನಮ್ಮ ಇತ್ತೆ ಸರಸ್ವತಿ ಪೂಜೆ ಅಂಚಪುರ ಐಕ್ ಪೂಜೆ ಮಂತದೆ ಎಂಕ್ಲ ದೆಪ್ಪುನ ಎಂಕ್ಲ ಇತ್ತೆ ಚೌತಿ ದಪಗ ಐಕ್ ಪೂಜೆ ಮಂತದೆ ಎಂಕ್ಲ ಒಂದು ಮಂತದೆ ಶುರು ನನ್ನ ದೈವಾಲಯಡ್ ಒಂಜಿ ರೀತಿ ನೀತಿ ಪುರ ಬಂಡರ್ ಅಪ್ಪಗ ವಾವಾ ಸಮಾಜದಕ್ಲ ಮಾತ ಈ ವಾದ್ಯ ಸೇವೆ ನಿಕ್ಲ ಮಲ್ತೊಂದು ಉಳ್ಳಾರ ಅವು ಪಂಡ ಇತ್ತೆ ದುಮ್ಮದ ಕಾಲಾಡು ಈ ದೇವಡಿಗೆರ್ನಗ್ಲೆ ಮಂತೊಂದು ಇತ್ತುನ ಇತ್ತೆ ಮಾತಲ್ಲ ಮಂತೊಂದು ಉಳ್ಳೇರು ಎನ್ನ ಉದ್ದೇಶ ಪಂಡ ದಾಲ ಇಜ್ಜಿ ಮಾತೆರ್ಲ ಮನ್ಪಡು ಐತ ಬಗ್ಗೆ ತೆರಿಯೊಂದು ಮಂತೆರ್ನ ಎಡ್ಡೆ ಅಂದ ಎನ್ನೊಂಜಿ ಅಭಿಪ್ರಾಯ ಏರ್ ಮಂತನ ದಾಲ ಬೇಜಾರೆಜ್ಜಿ ಎಂಗ್ಲೆ ಐತ ಬಗ್ಗೆ ಒಂದು ಎಡ್ಡೆ ತೆರಿದು ಮಂತೆರ್ನ ಇತ್ತೆ ಅಗಲ್ಲೋರಿಪೇರು ಮಗುಲ್ಲೋರಿಪೇರು ಐತ ಕ್ರಮ ಪುರ 10 ಎಡ್ಡೆ ಮಂತೆರ್ನ ಎಡ್ಡೆ ಅಂದು ಎನ್ನ ಅಭಿಪ್ರಾಯ ನಮ್ಮ ತುಳುನಾಡು ಪತ್ತನಾಜೆಡ್ದ ಬುಕ್ಕ ಪರ್ಬ ಮೊಟ್ಟ ಓವೇ ರೀತಿದ ದೈವಳಿಗೆ ಒಂಜಿ ನರ್ತನದ ಸೇವೆ ಪುರ ಆಪುಜಿ ಅಂಚನೆ ಅವೆಡ್ದು ಬುಕ್ಕ ಆ ನರ್ತನದ ಸೇವೆ ಪುರ ಆಪುಣ ಪತ್ತನಾಜೆ ಮುಟ್ಟ ಅಪ್ಪಗ ನಿಕ್ಕಲ ಜೀವನಡು ಆ ಪೊರ್ತುಡು ದೈವಳಿನ ನೇಮ ಪುರ ಎಪ್ಪುನ ಚಿತ್ತ ಪೊರ್ತುಡು ನಿಕ್ಲೆಗೆ ವಾದಿನದ ಸೇವೆ ಪುರ ಎಪ್ಪುನು ಈ ಒರಿದಿನ ಪೊರ್ತುಡು ನಿಕ್ಲ ಜೀವನನು ವಾ ರೀತಿ ನಿಕ್ಲ ಸಮತೋಲನೆ ಮಲ್ತೊಂದು ಪೋಪಾರು ಎಂಕ್ಲೆ ಜೀವನ ಪಂಡೈತೆ ಎಂಕ್ಲೆನ ನೆಟ್ ಎಂಕ್ಲೆಗ್ ಒಂತೆ ಕೃಷಿ ಉಂಡು ಐಟಿದ ಪಪ್ಪನಾಗ್ಲು ಮಂತೊಂದುಲ್ಲೇರು ಎಂಕ್ಲ ಆತ ಒಂದು ಉಮೇದ್ ಕೊರ್ಪುಜ ಪಪ್ಪನಾಗ್ಲು ಮಂತೊಂದುಲ್ಲೇರು ಇತ್ತದ ಜವನೇರು ಪೂರ ಬಾರಿ ಬಂಗ ಆಪುನಾಗ್ಲೇಗ್ ಇತ್ತೆ ಕೆಲವರು ರಿಕ್ಷಾ ಬುಡ್ಪೇರು ದಾದಲ್ಲ ಮಂತೊಂದು ಇಪ್ಪೇರು ಅಂಚ ಒಂಜಿ ಬಾರಿ ಎಂಕ್ಲೆಗ್ ಒಂಜಿ ಉಂದು ಎಂಕ್ಲೆಗ್ ಐಕ ಆಯ್ನ ಸರಕಾರ ಆಡ್ದಲ್ಲ ದಾಲ ಎಂಕ್ಲೆಗ್ ಉಂದಿಜ್ಜಿ ಎಂಕ್ಲೆನ ನೆತ್ತಗ್ಲೆಗ್ ದೈವಾರಾಧನೆ ಇಟ್ಟು ದೈವದಗ್ಲೆಗ ಅಲ್ಲ ಉಂಡು ಈ ವಾದ್ಯದಗ್ಲೆಗ್ ಒಂಜಿ ಐಕ್ ಒಂಜಿ ಸರಕಾರ ಗಮನನೇ ಕೊರ್ತು ಚೈಕ್ ವಾದ್ಯದ ದೈವಾರಾಧನ ನೆಟ್ಟು ಈ ವಾದ್ಯದಗ್ಲಿನ ಕಲಾವಿದರನ ಬಗ್ಗೆ ಆತು ಉಂದೇ ದೆತ್ತು ಜೇರು ಇದೇ ದೈವ ನರ್ತಕರೆಗ್ ಮಸ್ತ್ ಇತ್ತೆ ಒಂದು ಆವೊಂದುಂಡು ಇತ್ತೆ ಖುಷಿ ಅವು ಎಂಕ್ಲೆಗ್ ದಾಲ ಬೇಜಾರಿಜ್ಜಿ ಅಂಡ ಎಂಕ್ಲೆನ ಒಂಜಿ ಚೂರು ಗುರ್ತಿಸಾರ್ನ ಎಡ್ಡೆ ಇತ್ತು ಮಾತ ಒಂಜಿ ಕ್ಷೇತ್ರದಕ್ಲೆಗ್ಲ ದೈವಾರಾಧನೆದ ಕ್ಷೇತ್ರದಕ್ಲೆಗ್ಲ ಒಂಜಿ ಸ್ಥಾನಮಾನ ಆತನ ಅಕ್ಲೆಗ್ ದಾದಾನ್ಲ ಒಂಜಿ ಕಿಂಚಿತ್ ರೂಪದ ಒಂಜಿ ದಾದಾನ್ಲ ಒಂಜಿ ಸೇವೆ ಆತನ ಒಂಜಿ ದಾದಾನ್ಲ ಅಕ್ಲೆಡ್ ಆಪುನಂಚಿತ್ನ ಒಂಜಿ ನೆನ್ನೆ ಮಲ್ಪೋಡು ಪನ್ಪಿನ ನಿಕ್ಲ ಒಂಜಿ ಮನಸ್ಸದ ಒಂಜಿ ಅಭಿಷೇಕ ಉಂಟು ನಾನ ಇತ್ತೆ ಈ ಬೇತೆ ಬೇತೆ ದೈವಳಿಗ್ ಬೇತೆ ಬೇತೆ ರೀತಿ ನೀತ ವಾದ್ಯಲು ಮಾತ ಉಂಡು ಪಂಡರ್ ಅಂಚನೆ ವಾವ ಪೊರ್ತುಡು ಊರಿಪೋಡುಲ್ಲ ಪಂಡರ್ ನಾನ ಕೆಲವು ದೈವಸ್ಥಾನಲೆಗ್ ಅವತ್ತನ ಅಲ್ಪತನ ಆಯ್ನಂಚಿತ್ನ ರೀತಿ ನೀತಿ ದಿಪ್ಪುಂಡು ಇಂಚಿತ್ನ ರೀತಿ ನೀತಿ ಇಟ್ಟು ವಾವಾ ಕ್ಷೇತ್ರಗ್ ಪಂಡ ಕೆಲವೊಂಜಿ ಕ್ಷೇತ್ರಗ್ ಐತನ ಆಯ್ನಂಚಿತ್ನ ರೀತಿ ನೀತಿ ಇಪ್ಪುಡತೆ ಅಪ್ಪಗ ಅಂಚಿತ್ತಿನ ಹೂವಾನ ಒಂಜಿ ವ್ಯತ್ಯಾಸ ಅತನ ಒಂಜಿ ಬೇತನ ವಿಭಿನ್ನ ರೀತಿಯ ಮಣ್ಣು ಆಪನ ಸೇವೆ ಇತ್ತನ ಐತ ಬಗ್ಗೆ ತೆರಿಪಾದ ಕೊರ್ಲಿ ಇತ್ತೆ ನಮ್ಮ ಪುತ್ತೂರು ಬಲ್ನಾಡು ಉಳ್ಳಾಲ್ತಿನ ಅಡೆಗ್ ಎನ್ನ ಅಜ್ಜೆ ಪೋಂದಿಪ್ಪುನ ಇತ್ತೆ ಅಜ್ಜನ ಮಾಮನಗ್ಲೆ ಆಪುಣ ಎಂಕ್ ಎನ್ನ ಮಾಮನಗ್ಲೆ ಪೋಂದುಲ್ಲೇರು ಅಲ್ಪದ ಪುರ ಮಸ್ತ್ ಕ್ರಮ ಉಂಡು ಅಲ್ಪ ಪುರ ಅಲ್ಪ ಪಿದಾಯದ ಏರು ಬತ್ತದಲ್ಲ ಅಲ್ಲೂ ವಾದ್ಯ ಸೇವೆ ಮನ್ಪೇರ ಸಾಧ್ಯ ಅಲ್ಪದೊಂಜಿ ಕ್ರಮ ಉಂಡು ಉರಿಪುನ ಐಕ್ ಆ ದೈವ ಒಂದು ಉಳ್ಳಾಲ್ತಿ ಇಂದು ಕಟ್ಟನಾಗ ಐಕ್ ಪುರ ಉರಿಪುನ ಒಂಜಿ ಶಿಷ್ಟಾಚಾರ ಉಂಡು ಐಕ್ ಅವು ಅಗ್ಲೆಗೆ ಅವಡತ್ತಂದೆ ಎನ್ನ ಮಾಮನಗ್ಲೆ ಅಗ್ಲೆ ಎಂಗ್ಲೆನವೇ ಆಗ್ಲೆ ಮಾಮನಾಗ್ಲೆನವೇ ಇಂದ ಅವಡತ್ತಂದ್ರೆ ಪಿದೈದಗ್ಲೆಗೆ ಸಾಧ್ಯನೇ ಇಜ್ಜೆ ಇನ್ನು ಮನ್ಪ್ಯಾರ್ನೇ ಸಾಧ್ಯ ಇಜ್ಜೆ ಅವು ಉರಿಪುನ ಕ್ರಮನೇ ಬೇತೆ ಬುಕ್ಕ ಬಾರಿ ಆಯ್ತು ಒಂಜಿ ಉಂದು ಉಂಡ ಈಗ ರೀತಿ ನೀತಿ ಬಾರಿ ಉಂಡು ಅಂತ ಅಂಚನೆ ಬೇತೆ ಬೇತೆ ಕ್ಷೇತ್ರ ಐತ ಅಂಚಿತ್ನ ಮಾತ ಕಡೆ ಟಿಪ್ಪುಂಡು ಐತ ಮಸ್ತ್ ಕಡೆ ಟಿಪ್ಪುಂಡು ದೈವ ಆರಾಧನೆದ ನಾದಸ್ವರ ತೊಟ್ಟುಗು ಅಂಚನೆ ಕ್ಷೇತ್ರ ಮಾತ ಪೋತು ಸ್ಯಾಕ್ಸೋಫೋನ್ ಸೇವೆ ಪೂರ ಮಲ್ತೊಂದುಳ್ಳರು ಇಂದೆತ್ತ ಬಗ್ಗೆ ಎಂಕ್ಲೆಗ್ ಒಂದು ತೆರಿಪಾದು ಕೊರ್ಲಿ ಯಾನ್ ಬಂಡ ನೆಕ್ ಕುಲ್ಲುನ ಯೋಗಿ ಆಯ್ನ ಜನ ಹತ್ಯಾನ ಎನ್ನ ಪೊಪ್ಪ ಕುಲ್ಲ ಅಂದ ಅರೆಗ್ ಪಾತೆರೆ ರಾವದ್ ನೆಕ್ಕೆ ಅನ್ನ ಕುಲ್ಲುನ ಅಂಡ್ ಎನ್ನ ಪೊಪ್ಪನ ಮಾತ ವಾದ್ಯದ ಬೇಲೆನು ಎನ್ನ ಮುಖಾಂತರನೇ ತಾವೊಂದುಂಡು ಮಾತ ಗಿಡಟ್ಲ ಎನ್ನ ಗೊತ್ತುನು ಮಾತೆರೆಗ್ಲ ಸಂದೀಪ ಬಣ್ಣ ಗೊತ್ತುನು ಪನ್ನೋಡೊಂದು ಇಜ್ಜಿ ಯಾನು ಫಸ್ಟ್ ಕಲ್ತನ ಸ್ಯಾಕ್ಸೋಫೋನೇ ಕಲ್ತನ ಯಾನು ಫಸ್ಟ್ಗೆ ಒಂಜಿ 2 ವರ್ಷ ಆಡುಗಾರಿಕೆ ಕಲ್ತೆ ಒಂಜಿ ರಾಮಕೃಷ್ಣ ಭಟ್ ನಾರಂಕ್ಲೆನ ಗುರುಕುಲು ತೀರಿಯರು ಅಡ್ದಕ್ಕ ನಮ್ಮ ಮಾನಗೇಶ್ವರ ದಾಸನಾಡು PK ಗಣೇಶ್ ಆರ್ನೊಟ್ಟಿಗೆ ಒಂದು ಮಸ್ತ್ ವರ್ಷ ಇತ್ತೆ ಅಡ್ದಕ್ಕೆ ಒಂದೇ ಚೆನ್ನೈ ದಂಚಿ ಬೋದು ಒಂದೇ ಕಲ್ತದ್ದು ಬತ್ತೆ ಅಂಚೆ ನಾನು ಸುಮಾರು ಎಲ್ಲ CD ಪುರ ಆತನ ಹನ್ಮಗಿರಿತ CD ಪುರ ಆತನ ರಾಮಾಮೃತ ಸ್ಯಾಕ್ಸೋಫೋನೋಡು ಅಂಚೆ ಯಾನು ಕೋಲದ ವಾದ್ಯಗ್ ಎಲ್ಲಿರ್ದೆ ಪೋಂದುಲ್ಲ ಯಾನು ದೈವದ ಕಾಲ ಎಂಕ್ ಇತ್ತೆ ಪರಿಚಯ ಎಂಕ್ ಪಂಡತೆ ಕಡೆ 5ನೇ ಕ್ಲಾಸ್ ಇರ್ದೆ ನನ್ನ ಅಜ್ಜನೊಟ್ಟಿಗೆ ಏನು ಪೋಂದೇ ಇತ್ತೆ ಮಾತಾಡಗ ಅಜ್ಜ ಗೊತ್ತು ಅಜ್ಜ ಪುಲ್ಲಿಂದೇ ಪನ್ನೊಂದಿಪ್ಪುನ ಎಂಕ್
ಆಯ್ತಾ ಪೂರ ಎಂಕ್ ಗೊತ್ತು ನಿತ್ಯ ಪೂರ ಮಸ್ತ್ ಪನ್ನೆರ ಪಂಡ ಮಸ್ತ್ ಕ್ರಮ ಚೇಂಜಸ್ ಉಂಡು ನಮ್ಮ ಪನ್ಪು ಜೈನ್ ಆಯ್ಕೆ ಕಾಲಕ್ಕೆ ತಕ್ಕ ಒಂದಾನಿಗೆ ಅದು ಪೋಂದುಲ್ಲ ಅಂಚ ಕೋಲದೈಕೆ ಎಂಕ್ ಕಲ್ಪಡ ಅನಾರ್ಯ ಬತ್ತುನೆ ಎಂಕ್ ದಾಲ ಮನ್ಪ ನಾನು ಐನು ಇತ್ತೆ ಮುಂದಾರಿಸ ಒಂದು ಪೋಂದುಲ್ಲ ಎಂಕ್ಲೆಗ್ ಮಸ್ತ್ ದೇವಸ್ಥಾನದ ಬೇಲೆ ಉಂಡು ಈ ದೇವಸ್ಥಾನ ಅಡಿಂಚ ಗೊತ್ತಾನೆ ಒಂಜಿ 5 ದಿನದ ಜಾತ್ರೆ ಅಂಡ ಒಂಜಿ 2 ದಿನ ಒಂಜಿ ದಿನದ ಕೋಲದ ಬೇತನೆ ಇಪ್ಪುನ ಇಟ್ಟು ಪ್ರತ್ಯೇಕ ಅದು ಕೋಲದ ಪುರ ಇಪ್ಪುನ ಇತ್ತ ಅಂಚ ಎಂಕ್ಲೆಗ್ ಮಸ್ತ್ ಎಂಕ್ಲೆಗ್ ಚಾಕರಿ ಉಂಡು ಒಂಜಿ 20-25 ದೇವಸ್ಥಾನದ ಚಾಕರಿ ಉಂಡು ಎಂಕ್ಲೆಗ್ ಇತ್ತ ಈ ದೇವರನ ಬುಕ್ಕ ದೈವಳನ ಸೇವೆ ಮಲ್ಪನಿಡ್ದಾದ್ರ ಈರ್ನ ಮನಸ್ಸುತ ಒಂಜಿ ರೀತಿ ನೀತಿ ಅತ್ನ ಮನಸ್ಸಿಗೆ ಒಂಜಿ ತೃಪ್ತಿಕರ ಈ ರೀತಿ ಆ ರೀತಿ ಉಂಡು ಪಂಡ ಲೆಕ್ಕಾಚಾರ ಬಲ್ ಮಸ್ತ್ ನೆಮ್ಮದಿ ಉಂಡು ಎಂಕ್ಲೆಗ್ ದೈವದ ಚಾಕರಿ ಮಂತದ ಯಾನಿತ್ತೆ ಮಾತ ಊರ್ಗು ಪೋಂದುಲ್ಲ ಯಾನ್ ಐತೆ ಪೋಯ್ ಸೀಸನ್ ಪೋಯ್ ನೆಟ್ ಪೂರ ಯಾನ್ ತಿಬಾರ್ದಂಚಿಗೆ ಪೂರ ಪೋಯ ಮಸ್ತಿಗ್ ಕುಡ್ಲ ಉಡುಪಿ ಮಾತ ಊರ್ದಲ್ಲ ಕ್ರಮ ಇಂಕ ಗೊತ್ತುಂಡು ಇಂಚ ಅಲ್ಪ ಉಡುಪಿಡಿ ಇಂಚ ಕ್ರಮ ಆಪುಂಡು ಈ ದೈವ ಚಾಕರಿದೈಕ್ ಪೋದ ಎಂಕ್ಲೆಗ್ ಮಸ್ತ್ ನೆಮ್ಮದಿ ಉಂಡು ಎಂಕ್ಲ ನನ್ನ ಈ ದೈವಾರಾಧನೆದ ಪೊರ್ತು ಅತನೊಂಜಿ ನೇಮದ ಪೊರ್ತುಡು ಇಂದು ರಾತ್ರಿದ ಪೊರ್ತು ಪೂರ ಇಪ್ಪುಂಡು ನಿದ್ರೆ ಕಜೇರ್ ನಂಚಿತ್ನ ರೀತಿ ಇತ್ತೆ ಮನದಾನಿ ಬುಕ್ಕೊಂಜಿ ಸೇವೆ ಅಂದ್ ಇಪ್ಪುಂಡು ಬುಕ್ಕೊಂಜಿ ಕಡೆಟ್ ಅಂದ್ ಇಪ್ಪುಂಡು ಇಂದೆತ್ತ ಬಗೆಟ್ ಒಂತೆ ವಾ ರೀತಿ ಪೂರ ಅವೇನು ಸಮತೋಲನ ಮಲ್ತೊಂದು ಪೋಪರ್ ಎಂಕ್ಲ ಅವೇ ಬಂಗ ಆಪುಂಡು ಎಂಕ್ಲೆಗ್ ಇದು ಎಂಕ್ಲ ಕುಡ್ಲದಂಚಿ ಕೋಲಾಪುರ ಇತ್ತನ ಮನತನಿ ಕಾಂಡ ಎಂಕ್ಲೆಗ್ ಪುತ್ತೂಡು ಇಪ್ಪುಂಡು ರಾತ್ರಿ ಪೂರ ಡ್ರೈವಿಂಗ್ ಮಂತೊಂದು ಬನ್ನಾಗ ಬಾರಿ ಪೋಡ್ತೊಂದು ಆಂಡ ದೈವಾಲ ಎಂಕ್ಲೆನ್ ಕೈ ಬಿಡ್ತು ಎಂಕ್ಲ ಒರಿಯೆ 2 ಗಂಟೆ ರಾತ್ರಿಗ್ ಒಲ್ಪರ್ದು ಉಡುಪಿರ್ದು ಬತ್ತನ ಉಂಡು ಯಾನ್ ಏತ ಸತಿ 2 ಗಂಟೆ ರಾತ್ರಿ ಒರಿಯೆ ಬತ್ತನ ಉಂಡು ಅಂಚ ದಾಲ ದೈವಾಲ ಕೈ ಬಿಡ್ತು ಒಂಜಿ ದಾಲ ಇಂಚ ಆತನು ಅವು ದಾಲ ಬತ್ತುಜ ಅಂಚ ದೈವಳನ ಸೇವೆ ಮಲ್ಪನಿಡ್ದಾದ್ರ ನಮ್ಮ ನಂಬಿನೈಕ್ ನಮಕ್ ಇನಿ ಮುಟ್ಟ ಇಂಬು ಕೊರೊಂದೆ ಉಳ್ಳೆ ರಂದ್ ಇತ್ತೆ ನಮ್ಮ ದೈವಳಿಗೆ ಉರಿಪಿನಂಚಿತ್ನ ನಾದಸ್ವರ ನೆಟ್ ವ್ಯತ್ಯಾಸ ಉಂಡ ನೆಟ್ ಉರಿಪು ನೆಟ್ ವ್ಯತ್ಯಾಸ ಉಂಡು ಇರೇಗ ನಾಗಸರಡ್ ಇತ್ತೆ ಇನ್ನು ಕೆಲವು ಕಡೆಟ್ ಎಂಕ್ಲ ಸಾ ರಡ್ಡೆರ್ದು ಸಾ ಉರಿಪುನ ಉಂಡು ಇದೆ ನೆಟ್ಟೆ ಪೂರ ಕುಡ್ಲದಂಚಿ ಪೂರ ರಡ್ಡೆಡ್ ಸಾ ಇರ್ನ ಉಡುಪಿ ಸೈಡ್ ಹಿಡ್ದು ತಿರ್ತಿರ್ದು ಐಕು ಸುತಿ ಲಂಚನೆ ಕೋಲು ಸುತಿ ಉದ್ದ ಸುತಿ ಬರ್ಪುನು ಅವು ತಿರ್ತು ಮಾರ್ದು ಐಕು ಮಾಂದ್ ಬಂದ್ಪೇರು ಆ ಸ್ವರಕ್ಕೆ ಅವು ಮಾರ್ದು ತಿರ್ತಿರ್ದು ಉಡ್ತೊಂದು ಬರ್ಪೇರ ಕೆಲವು ಅವು ಉಡುಪಿ ಸೈಡ್ ಮಾತ್ರ ಇನ್ನು ಕುಡ್ಲ ಇಂಚಿ ಪೂರ ಉಂದುವೆ ಪ್ರಾಮುಖ್ಯ ನಿಜವಾದ ಪಂಡ ಪ್ರಾಮುಖ್ಯ ಉಂದುವೆ ಇರೆಗ್ ಓಲು ಇದೆ ದೇವರನ ನೆಟ್ಟಲ ನಾಗಸರನೆ ಮೈನ್ ಬಲಿ ಬಿದ್ದನ್ನಗಲ ನಾದಸ್ವರ ಬೋಡೆ ದೈವಗ ಮಾತ್ರ ನಾದಸ್ವರತ್ತು ದೇವರಿಗೆಲ್ಲ ನಾದಸ್ವರನೆ ಮೈನ್ ಇದೆ ಮೂಲು ನಮ್ಮ ಈ ದಕ್ಷಿಣ ಕನ್ನಡ ಸ್ಯಾಕ್ಸೋಫೋನ್ ಬರ್ತದ ನಾದ ಈ ತಮಿಳ್ನಾಡು ಪೂರ ನಾಗಸರನೆ ಇಪ್ಪುನ ಅವೇ ರೀತಿ ನಡ್ತೊಂದುಂಡು ಅಲ್ಲ ನಮ್ಮಲ್ಲ ಅವು ಮೂಲ ಎಲ್ಯ ನಾಗಸರ ಅಂದು ಐಕ ಪನ್ಪೇರ ಐಕ ಅಂಡ ದೇವರಿಗೆಲ್ಲ ನಾದಸ್ವರನೆ ಮೈನ್ ಮುಖ್ಯವಾದ ಫಸ್ಟ್ ದೇವರ ಪಿದೈ ಬರಡನ್ನ ನಾದಸರದ ಒಂದು ಅದೇ ನಾದಸರ ಶ್ರುತಿ ಸಮ್ಮೇಳ ದೇವರೇಗಲ ಅದೇ ದೇವರನ ಬಲಿಪಿದಾಡು ಇತ್ತಂಡಲ್ಲ ದೈವಳನ ಒಂಜಿ ಸೇವೆ ಆವಡೊಂದು ಇತ್ತಂಡ ಇನ್ನು ಮೂಜಿ ಬಹು ಮುಖ್ಯವಾದ ಪಾತ್ರ ಒಂಜಿ ಪಡೆಪನಂಚಿತ್ತನ ಒಂಜಿ ಪರಿಕರ ಬಣಲಿ ಇತ್ತೆ ಪಂಡರ್ ದುಂಬುದ ಕಾಲಡ ಪೂರ ನಾದಸ್ವರ ಸಮ್ಮೇಳ ಬೊಕ ಶ್ರುತಿ ಪುರ ಇತ್ತದ ಆವೊಂದು ಇತ್ತನೊಂದು ಇತ್ತದ ಕಾಲಾನುಸಾರ ಇತ್ತದ ನಮ್ಮ ತೂಪನ ಪ್ರಕಾರವಾದ ನಾದಸ್ವರದೊಟ್ಟಿಗೂ ಕೊಳಲು ಬೊಕ ಬ್ಯಾಂಡ್ ಬೊಕ ಚೆಂಡೆ ಇಂದು ಪುರ ಉಂಡು ನೆತ್ತ ಒಂಜಿ ರೀತಿ ನೀತಿ ಎಂಚ ಅತನ ನೆತ್ತ ಬಗೆಡೆ ಎಂಚ ಪನ್ಪರನ್ನು ಪಲ್ ನೆತ್ತ ಬಗೆಡೆ ದಾದ ಗೊತ್ತು ಇತ್ತೆ ಈ ದೈವದ ಕಲಟ್ ಕೊಲಲ್ ಅಗತ್ಯ ನಿಜ್ಜಿಂದು ದುಂಬುದ ನೆಟ್ಟು ಏರ್ಲ ಪನ್ಪುನ ಕೇಂದಿಜಿ ಕೊಲಲ್ ಪತ ಬಲ್ಲೆ ಇತ್ತೆ ಹಿರಿಯಾಗಲ್ ಪುರ ಉರಿಪುನಾಗ ಕೊಲಲ್ ಪತ ಕೊಲಲ್ ಇಜ್ಜಂಡೆ ನಮ್ಮ ಪುತ್ತೂರು ತಾಲೂಕು ಕೊಲಲ್ ಇಜ್ಜಂಡು ದಾದನ ಅಜ್ಜನ ಕೊಲಗ್ ಮಂತೊಂದು ಇತ್ತೆರಂದು ಇತ್ತು ಇಪ್ಪೇರು ಅಂಡ ಈರ್ನ ಈ ಕಲ್ಲುಟ್ಟಿ ಪಂಜುರ್ಲಿ ಬುಕ್ಕ ನೇಮಾಗ ಬರೋ ಕೊಲಲು ಇಜ್ಜೆ ಕೊಲಲು ಉಪಯೋಗನೆ ಮಂತೊಂದು ಇಜ್ಜಂಡು ಚೆಂಡೆ ಅಂತೂ ದೈವದ ಕಾಲಕ್ಕೆ ಇಜ್ಜೆ ಚೆಂಡೆ ದೈವದ ಕಾಲಕ್ಕೆ ಇತ್ತೆಲ್ಲ ಅವು ಎಡ್ಡೆ ಹತ್ತು ಕೆಲವು ತಿಕ್ಕಟ್ಟು ಚೆಂಡೆ ಪಾಡುವೇರು ಅಂಡ್ ಅವು ಆ ಕ್ರಮಕ್ಕೆ ಪಾಡುವೇರು ಅವಳ ಬೇಜಾರಾಪುಂಡು ಅಂಡ ದೈವದ ಕಾಲಕ್ಕೆ ಚೆಂಡೆ ಅಗತ್ಯ ಇಜ್ಜಿ ಪ್ರಾಧಾನ್ಯ ನಾದಸ್ವರ ತಾಸೆ ಸಮ್ಮೇಳ ಅವು ಅವಳ ತಾಸೆ ಚರ್ಮದವೇ ಪತ ಬರಡು ಇತ್ತೆ ಕಾಲಗ ಸರಿಯಾದ ಕೊಲಲ್ ಲಂಚನೆ ಇತ್ತೆ ಎನ್ನಡನೆ ಪಂತೇರು ಕೊಲಲು ಪತಾಲೆ ಎಂದು ಕೊಲಲು ಎಂಕು ಕೊಲಲು ಉರಿಪೇರ ಗೊತ್ತುಂಡು ಅನ್ನ ಯಾನು ಉರಿಪ್ಪುಜಿ ಇತ್ತೆ ಯಾನು ಪಂಡ ಆಗ ಗೊತ್ತುಜಿ ಅಂಚ ಎಂದು ಮನ್ಪೇನು ಯಾನ ಕೊಲಲೆ ಕಲ್ತದೆ ಚೂರನ್ನ ಯಾನ ಇನ್ನು ಕೋಲದಲ್ಲಿ ಉಪಯೋಗನೆ ಮನ್ಪುಜಿ ಯಾನು ಮಸ್ತ್ ಜನ ಪನ್ಪೇರು ಅಂಡ ಇತ್ತಂತೆ ಕಮ್ಮಿ ಆತನು ಕೊಲಲ್ದ ಕೊಲಾಲ್ದ ಇಟ್ಟು ಎಂಕ್ಲೆನ ಹಿರಿಯಾಗ್ಲಿಕ್ಕೆ ಚೂರು ಉಂದ ಆತನು ಈ ಎನ್ನ ಪೊಪ್ಪನಂಚಿನ ಪ್ರಾಯದಾಗ್ಲಿಕ್ಕೆ
ಅಗ್ಲು ದುಂಬುದವೇ ವಾದ್ಯ ಮನ್ಪುಣ ಈ ದುಂಬುದ ವಾದ್ಯ ಇತ್ತದ ನೆಕ್ಲೆಗ್ ಪತ್ತು ಜವ ದೈವಗ ಪತ್ತುಂಡು ದೈವಗ ಆಗ್ಲಿ ಅವೇ ವಾದ್ಯ ಸಮಾಧಾನ ಅಂಡ ಇತ್ತದ ಈ ನೆಕ್ ಅಗ್ಲಿನ ವಾದ್ಯ ಪತ್ತು ಜ ಅಂಚಾದು ಪಪ್ಪನಗ್ಲೆಗ್ ಒಂಜಿ ಒಂದು ಆತನಗ್ಲೆಗ್ ದೈವದ ಕಲಾಟ ಒಂಜಿ ಚಾಕ್ರಿ ಮಲ್ಪನಗ್ಲೆಗ್ ಪೂರ ಅಗತ್ಯ ಇಜ್ಜಿ ನಮ್ಮ ದುಂಬುದ ಕ್ರಮಟ್ಟೆ ಪೋಯಿ ಅವು ಇತ್ತ ದುಂಬುದ ಕ್ರಮಟ್ಟು ಮನ್ ಪೂಜೆ ಇರುತ್ತೆ ದುಂಬುದ ಉರಿತ್ತಂಡ ಆ ಪೂಜಿ ಅಂಚ ಪೂರ ಒಂದು ಆತಂಡು ಅಂಡ ದೈವ ಮೈನ್ ಅಗ್ಲು ಉರಿಪ್ಪುನವೇ ಅಗ್ಲೆಗ್ ಆ ಕ್ರಮ ಪೂರ ಗೊತ್ತು ನಗ್ಲೆಗೆ ದುಂಬುರ್ದೆ ಮಂತೊಂದು ಬತ್ತನ ವಾ ಪೊರ್ತಗಿ ಇಂಚನ ಉರಿಪೋಡು ಅವತ್ತಂದ ಎಂಕ್ಲೆನ ನಮ್ಮ ಪುತ್ತೂರ್ದ ಇಟ್ಟು ಅವಳ ಎಂಕ್ಲೆನ ಅಂಚಿಗೆ ಈ ಗುತ್ತದಾಗ್ಲು ಬತ್ತನ ಪೂರ ಕೆಲವು ವಾದ್ಯ ಮನ್ಪೇರುಂಡು ಅಗ್ಲು ಬೂಳಿಯ ಬತ್ತನಾಗ ಈ ಪಡುಮಲೆಟ್ ಪೂರ ಉಳ್ಳಾಗ್ಲೆನ ದೈವ ಹಾಕೊಂಡು ಐಟು ಪೂರ ಇರೆಗ್ ವಾದ್ಯ ಮನ್ಪೇರುಂಡು ಎಂಕ್ಲ ಅಗ್ಲು ಬೂಳಿಯ ಬತ್ತನಾಗ ಕೆಲವು ಗುತ್ತು ಅರಿಯಡ್ಕ ಗುತ್ತು ಅಗ್ಲೆಗ್ ಪೂರ ವಾದ್ಯ ಮನ್ಪೇರುಂಡು ಎಂಕ್ಲೆಗ್ ಕ್ರಮ ಉಂಡು ಅಕ್ಲಿಗ ಐನನೆ ಐನ ಅಂಚಿತ್ನ ಆ ಒಂಜಿ ಗುತ್ತುತ ಇಲ್ಲಾಗ ಸಂದುನ ಅಂಚಿತ್ನ ಒಂಜಿ ಮರ್ಯಾದಿ ಐನ ಪೂರ ಇತ್ತೆಲ ಪಡುಮಲೆಟ್ ಪೂರ ಉರ್ತಿಜಿನ ಎಂಕ್ಲೆಡ ಕೇನ್ವೇರು ಅದೇ ಅವು ಎಡ್ಡೆ ಕ್ರಮ ಎಂಕ್ಲೆನ ಅವು ಎಡ್ಡೆ ಕ್ರಮ ದುಂಬುಡ್ದೆ ಬತ್ತನ ಅಂಚಿತ್ನ ರೀತಿ ನೀತಿ ಅದೇ ಅಂದು ಇತ್ತೆಲ ನೇಮದಲ್ಲಿ ಪೂರ ಕೊಲಲಿ ನಮ್ಮ ಸೈಡ್ ಓಲ್ಲ ಉಪಯೋಗ ಮನ್ಪುಜೇರು ಇದ ಪಡುಮಲೆಟ್ ಆವಡು ಓಲ್ಲ ಮನ್ಪುಜೇರು ನೇಮ ಸೈಡ್ ಈ ಇಲ್ಲಲ್ಲ ಐನಲ್ಲಿ ಜವನೇರು ಪೂರ ಕೊಲಲು ಬೋಡು ಅವು ಬೋಡು ಖುಷಿ ಇಟ್ಟಿಟ್ಟು ಅಂಡ್ ಅವು ದೈವದ ಪೊರ್ತುಕು ಸರಿ ಹತ್ತಂದು ಎನ್ನ ಪನ್ನೆರ್ಲ ಒಂದು ಹಾಕೊಂಡು ಅನ್ನ ಏನು ಎಲ್ಲಿಯರ್ದು ತೂಯಿನೇಟು ಪನ್ಪುನೆ ದುಂಬು ಪುರ ಇಜ್ಜಂಡು ಇತ್ತೆ ಪುರ ಬೈದು ದುಂಬು ನಮ್ಮ ನೆಟ್ಟು ಕೊಲಲಿ ಇಜ್ಜಂಡಿ ಇದು ಈರೆಗ್ಲ ಗೊತ್ತಿಪ್ಪು ಉಡುಪಿ ಸೈಡ್ ಇತ್ತು ನಿಗೆ ದುಂಬು ಅಂದ್ರೆ ನಮ್ಮ ಸೈಡ್ ಇಜ್ಜಂಡಿ ಈ ಬ್ಯಾಂಡ್ ಬುಕ್ಕ ಬ್ಯಾಂಡ್ ಪನ್ಪುನ ಈ ನೇಮಗು ಪೂರ ಬ್ಯಾಂಡ್ ಅಗತ್ಯ ಉಂಟು ನೇಮ ಪನ್ನಾಗ ಈರೆಗ್ ಮಸ್ತ್ ಜನ ಪೂರ ಸೇರ್ಬೇರು ಈ ವಾದ್ಯ ಪಂಡ ಅಲ್ಪ ಗೊತ್ತಾಪು ಜಬ್ಲು ಈ ಬ್ಯಾಂಡ್ ಐಕ್ ಬೋಡಾಪು ನೀರಿಗೆ ಈ ಜನ ಬೋಡಾನಾಗ ಬ್ಯಾಂಡ್ ಸೇರ್ನಾಗ ಬ್ಯಾಂಡ್ ಸಾಧಾರಣ ದುಂಬುರ್ದೆ ಬತ್ತು ನಾವು ಗೌಜಿದ ನೇಮಗ ಅಗತ್ಯ ಬ್ಯಾಂಡ್ ಇತ್ತಣ್ಣ ಇತ್ತ ದೈವದ ಚಾಕ್ರಿ ಮಲ್ಪನಕ್ಲೆ ಒಂಜ ಪುಜಾರ್ ಮೇದಾಕ್ಲೆ ಕಾದಿಪ್ಪು ಅತನ ನೇಮ ಕಟ್ಟನಕ್ಲೆ ಕಾದಿಪ್ಪು ಅಕ್ಲೆಗೆ ಇತ್ತ ಕೆಲವೊಂಜಿ ಕ್ಷೇತ್ರ ಪರ ಉಡುಗೊರೆತ ರೀತಿ ಪರ ಕೊರ್ಪೇರು ಅತನ ಕೆಲವೊಂಜಿ ಕ್ಷೇತ್ರದ ಒಂಜಿ ಪ್ರತಿನಿಧಿಯಾಗಿ ಕೊಂಡತ ಒಂಜ ಬಳ್ಳೆನ ಒಂಜ ಉಂಗಿಲನ ಇಂಚೆ ಪರ ಕೊರ್ಪೇರು ಈ ರೀತಿ ನಿಕ್ಲು ವಾದ್ಯ ನಿನಾದ ಸೇವೆ ಮಲ್ಪನ ನಿಕ್ಲೆಗ್ ದಾತಂಡ ಅತನ ನಿಕ್ಲ ವಾದ್ಯ ದಾತಂಡ ಇಂಚಿನದಾಲ ಕೊರ್ಪೇರ ಕೊರ್ಪೇರು ಎಂಕ್ಲೆಗ್ ಇಂಚ ಪಂಡ ಇತ್ತೆ ಮಾತು ಮಸ್ತ್ ವರ್ಷ ಚಾಕ್ರಿ ಮಂತೊಂದು ಇಪ್ಪತ್ತ ಮಲ್ಲ ಮಲ್ಲ ಕಡೆಟ್ ಅಲ್ಪ ಉಂಗಿಲ ಇಜನ ಎಂಕ್ಲೆನ ನಾದಸ್ವರಕ್ಕೆ ಬೊಲ್ಲಿ ಮುಚ್ಚದು ಐಕೊಂಜಿ ಮೆಡ್ಲು ಅವಂಡ ಮಸ್ತ್ ವರ್ಷ ಎಂಕ್ಲೊಂಜಿ 10-15 ವರ್ಷ ಎಂಕ್ಲೆನ ಹಿರಿಯಾಗ್ಲು ಮಂತೊಂದು ಬತ್ತನ ಉಂದು ಪಂಡದು ಕೊರ್ಪೇರು ಎಂಕ್ಲ ಎಂಕ್ಲ ದಿವೊಂದು ಇಪ್ಪತ್ತ ಎನ್ನ ಪಪ್ಪಗ ಮಸ್ತ್ ಕಡೆಟ್ ತಿಕ್ಕದು ನಿತ್ತೇವೆ ನಿಕ್ಲ ಒಂಜಿ ಸೇವೆ ಮಲ್ತೊಂದು ಬತ್ತಿನಿ ನಿಕ್ಲೆಗ್ ಒಂಜಿ ಉಡುಗೊರೆ ಅವು ಕೊರಂಡ ಎಂಕ್ಲೆಗ್ಲ ಒಂಜಿ ಖುಷಿ ಆಪುನು ಒಂದು ಇತ್ತೆ ಮಾತ ಕೆಲವು ಕಡೆಟ್ ಕೆಲವು ದಿಗಟ್ಟು ಕೊರ್ತೇರು ಆಯ್ಕೆ ಬೋಡೈನಾಗ್ಲೇಗ ಕೊರ್ತೇರು ಅವ ಎಂಕ್ಲೆಗ್ಲ ಕೊರಂಡ ಎಂಕ್ಲೆಗ್ಲ ಒಂಜಿ ಚಾಕ್ರಿ ಮಂತನ ಒಂಜಿ ಖುಷಿ ಆಪುನು ಎಂಕ್ಲೆಗ್ ನೆಮ್ಮದಿ ತಿಕ್ಕುನೆ ಆ ಎಂಕ್ಲೆಗ್ಲ ತಿಕ್ಕನಾತ ಅಂದು ಕೆಲವು ಕಡೆ ಕೊರ್ಪೇರು ಎನ್ನ ಪಪ್ಪಗೆ ತಿಕ್ಕದುಂಡು ಎನ್ನ ಪಪ್ಪಾರ್ದಲ ಎನ್ನ ಅಜ್ಜಗ್ ಮಸ್ತ್ ಕಡೆ ತಿಕ್ಕದುಂಡು ಅಪ್ಪ ಅಕ್ಲನ ರೀತಿ ನೀತಿ ನಿಕ್ಲ ಹಿರಿಯ ಪರಂಪರೆ ಹಿಡ್ದೆ ಮಲ್ತೊಂದು ಬತ್ತನ ರೀತಿ ನೀತಿ ಅವಳ ಎಂಕ್ಲೆನ ವಾದ್ಯ ಬಂಡ ಇಂಚ ಬಂಡ ಎನ್ನ ಅಮ್ಮನ ಕೋಡಿದ ಅಜ್ಜಲ ಬಾಬು ಶೇರಿಗಾರ ಬಂಡ ಬಾರಿ ಪುದಾರ್ದಾರ ಎನ್ನ ಪಪ್ಪನ ಅಜ್ಜಲ ಡೊಂಬೈ ಶೇರಿಗಾರ ಅಂಡ ಮಾತೆರೆಗಳ ಗೊತ್ತುಂಡು ಮಸ್ತ್ ಪುದಾರ್ ಪೋಯಿನಾಗಲು ಅಂಚ ಬಂಡದ ಎಂಕ್ಲೆಗ್ ಆಯ್ತ ದೈವದಲ ಎಂಕ್ಲೆಗ್ ದೇವರನಾಲ ಕಲ್ಪೋಡು ಇಜ್ಜಿಂದು ಜೋಕ್ಲೆಗ್ ಎಂಕ್ಲೆಗ್ ಅವು ತನ್ನಷ್ಟಕ್ಕೆ ಬರ್ಪುಣ ಆಯ್ತಾ ನೆತ್ತಿರದ ಗುಣಟ್ಟು ಬರ್ಪುಣ ಆಶೀರ್ವಾದ ಅಂತ ಪೊನ್ನೊಲಿ ಎಂಕ್ಲೆ ಇನಿ ಕೋಡೆ ಕಲ್ತದ ನತ್ತೆ ಎಂಕ್ಲ ಮಸ್ತ್ ಎಂಕ್ಲೆನ ರಡ್ಡು ತಲೆಮನ ಮೂಜಿ ತಲೆಮನ ಉಂಡು ಎನ್ನ ಅಮ್ಮನ ಅಜ್ಜ ಒಲ್ಲೆರದ ಅರೆಗ್ ಆರ್ನ ಅಜ್ಜೆಲ್ಲ ವಾದ್ಯ ಬಂದೊಂದಿತ್ತೆ ರಂಚ ಇನಿ ಕೋಟೆ ತಗ್ಲತ್ತಿತ್ತೆ ಎನ್ನ ಪೊಪ್ಪರ್ದು ಬತ್ತು ನಂದು ಪನ್ಯಾರ ಹಾಪುಜಿ ನಿಕ್ಲ ಹಿರಿಯರ್ದು ಬತ್ತು ನಾವು ಮೂಜಿ ತಲೆಮಾರ ಹಿರಿಯಾಕಲ್ನ ಕಾಲಾಡ್ತಿಂಚಿ ಈ ಸೇವೆ ಮಲ್ತೊಂದು ಬತ್ತನ ಸಂಸಾರ ಅಂದ್ ಈ ದೈವದ ಸೇವೆ ಮಲ್ಪನಲ್ಪ ಅವಡ ಅದನ್ನ ದೈವದೊಂಜಿ ಚಾಕ್ರಿ ಪೋಯಿನಲ್ಪ ಮಸ್ತ್ ಬಗೆತ ಅನುಭವ ಪೂರ ಚಾಕ್ರಿ ಮಲ್ಪನಕ್ಲಿಗೆ ಸಹಜವಾದ ಆಪುಂಡು ಅಂಚೆನಿತ್ತ ಈರ್ಲ ಒಂಜಿ ರೀತಿ ಈರ್ನೊಂಜಿ ಬಾಲ್ಯ ಹಿಡ್ದು ಅಂಚೆ ನಿಕ್ಲ ಹಿರಿಯಾಕಲೆ ಮಲ್ತೊಂದು ಬರೋದಿಪ್ಪನ ಒಂಜಿ ವ್ಯಕ್ತಿ ಈರೆಗ್ ಅಂಚಿತ್ನ ದಾದಾಂಡ ಒಂಜಿ ವಿಶೇಷವಾಗಿ ಅಂಚಿತ್ನ ಒಂಜಿ ದಾದಾಂಡಲ ಈರ್ನ ಜೀವನಡ್ ಒಂಜಿ ಘಟನೆನ ಅತನ ಒಂಜಿ ಸನ್ನಿವೇಶನ ಅತನ ದಾದಾಂಡ ಒಂಜಿ ವಿಸ್ಮಯನ ಇಂಚಾರ್ ನಡತದಲ್ಲ ಆತನು ಎಂಕ್ಲೆಗ್ ಮಸ್ತ್ ಒಂದು ಆತನು ಎಂಕ್ಲೆನ ಹಿಡ್ದೆ ತಪ್ಪುಡ್ದು ಕೆಲವು ಆತಂಡು ಕೆಲವು ಅಂಚಿರ್ದೆಲ್ಲ ತಪ್ಪಾದಿತ್ತು ಎಂಕ್ಲೆನಾಲ ತಪ್ಪಾದು ಎಂಕ್ಲೆಗ್ ಶ್ರಮೆ ಅದು ಆಯ್ತು ಉಂದು ಎಂಕ್ಲೆಗ್ ಗೊತ್ತಾಪುಣ ಎಂಕ್ಲೆಗ್ ಬುಕ್ಕೊಂಜಿ ದಾದ ಬಣ್ಣ ಎಂಕ್ಲಿತ ಬನ್ನಾಗ ಚೂರು ಲೇಟ್ ಆಂಡ ಐಕ್ ಕೆಲವು ಭಯಂಕರ ಒಂದು ಮನ್ಪೇರು ಕೆಲವರು ಸಮಾಧಾನ ಅಡಿಪೇರು ಐನು ಪೂರ ಎಂಕ್ಲ ಮನಸ್ಸು ಒಂದು ಶಾಂತಡಾದಿತ್ತನ ಎಂಕ್ಲೆಗ್ ಎಡ್ಡೆ ಒಂಜಿ ಹೊಂದಾಣಿಕೆ
ಚೂರು ಅದೆಲ್ಲ ಆಲೋಚನೆ ಮನ್ಪೋಡಾಪುನು ನಮ್ಮೈತೆ ಬಂದಾಗ ಎಂಕ್ಲೆಲ್ಲ ಪೋಡಾಪುನು ಅನ್ನ ಎಂಕ್ಲೆಲ್ಲ ಗೊತ್ತಾಪುನದ ಇಂಚ ನಂಚ ವಿಸ್ಮಯಕಾರಿ ಘಟನೆ ತಲಕನೆ ದಾದನೊಂಜಿ ತೆರಿಯಂದೆ ಆ ದಿನ ತಪ್ಪು ತೆರಿದ ಆ ದಿನ ಅಂತೂ ಅಂಚಿನೊಂಜಿ ಪೊರ್ತುಡು ದಾದನೊಂಜಿ ದೈವದ ಒಂಜಿ ರೀತಿತ ನಮಕೊಂಜಿ ಒಂಜಿ ಸೂಚನೆ ಬೋಡಾಪಿನ ರೀತಿ ನೀತಿ ಪೂರ ನಡತದೆ ಅಂಚ ಎಂಕ್ಲೆಲ್ಲ ದೈವಕ್ಕೆ ಪೂರ ಪೋನಾಗ ಎಂಕ್ಲೆನ ಜಾಲಡೆ ಕಲ್ಲುಟಿ ಪಂಜುರ್ಲಿನ ಸಾನ ಉಂಡು ಎಂಕ್ಲ ದೈವ ನೆಕ್ ಪೋನಾಗ ಪೂರ ಕೈ ಮುಗಿತೇ ಪೋಪುನ ನಮ್ಮ ಚಾವಡಿ ಸುರುತ್ತೊಂಜಿ ಆಶೀರ್ವಾದ ನಮ್ಮ ದೆತೊಂದು ನಮ್ಮ ದುಂಬದ ಕಾರ್ಯಕ್ಕೆ ಪೋಪುನ ಎಂಗ್ಲ ಅಂಚನೆ ದಾದನ್ಲ ಸೂತಕದ ಪುರ ಇತ್ತನ ಎಂಕ್ಲೆನ ನಾದ ಸ್ವರ ಗೈಕ್ ಪೂರ ಲೋಬನ್ ಪೂರ ಪತ್ತದು ಪೋಪುನ ಎನ್ನ ಕ್ರಮ ಉಂಡು ದೇವರನಾಲ ಶುದ್ಧಾಚಾರ ಮಂತದು ಯಾನ್ ಇತ್ತೆಲ್ಲ ಮಂತಂದು ಪೋಂದುಲ್ಲ ಎಂಚನೆ ದೈವಳಿಗೆ ಆತನ ದೇವಸ್ಥಾನದ ಒಂಜಿ ಸೇವೆಗೆ ಪೋನಾಗ ಸೂತಕ ಬಾಧಕ ಆತನ ಆಮೆ ಬಾಧಕ ಪೂರ ಕರಿಬೇಕ ಅವಕ್ಕೆ ಒಂಜಿ ಶುದ್ಧಾಚಾರಕ ಪಡತ ಒಂಜಿ ಲೋಬನ ಮಾತ ಒಂಜಿ ಐತ್ತು ಪೂರ ಮಾತ ಪತ್ತದು ಪೋಂದುಲ್ಲ ಯಾನಾಡ ಒಂಜಿ ವಾದ್ಯಕ್ಕೆ ಪೋನ ದಿನಲ್ಲ ಯಾನ ಮಂತಂದುಲ್ಲೆ ದೇವರನಲ್ಲ ನಾದಸ್ವರ ದೀರ್ದೆ ಐಕ್ ಲೋಬನ ಪೂರ ಪತ್ತದು ಕುರ್ದಿ ನೀರು ಪನ್ಪರದ ಐನ್ ಪೂರ ಪಾರ್ದೆ ಯಾನ ಪೋಂದುಲ್ಲೆ ಅವನ್ ಅಭ್ಯಾಸ ಅಣ್ಣ ಇತ್ತೆ ಈ ದೈವಾರಾಧನೆ ವಾದ್ಯ ನಿನಾದ ಸೇವೆಗೆ ಪಡೆದು ನಿಕ್ಲೇನು ದುಂಬುಡ್ದೆ ಆಯೋಗ ಮಲ್ತ ಬತ್ತೀರಿ ಇತ್ತ ಕೆಲವು ಪೂರ ಸೇರ್ಪಡೆ ಪುರ ಆತನ ಕೆಲವು ಬದಲಾವಣೆ ಪುರ ಆತನ ನೆಡ್ದು ನಿಕ್ಲೆಗೆ ಏತ್ ಸಮಸ್ಯೆ ಆತನ ಬೊಕ್ಕ ನೆಡ್ದು ದಾದಾಲ ನಿಕ್ಲೆಗೆ ತೊಂದರೆ ಪಂಪಿನ ಆತನ ನೆತ್ತ ಬಗ್ಗೆ ಪಂದೆ ತೊಂದರೆ ಆತನ ಎಂಗ್ಲಿಗೆ ಇಂಚ ಗೊತ್ತನೆ ದುಂಬ ಅಂಡ ಒಂಜಿ ಗುತ್ತುದಗಲು ಬತ್ತದು ಈ ಒಂಜಿ ನೇಮ ಮನ್ಪುಣೆ ಬತ್ತದು ಆ ಗ್ರಾಮಕ್ಕೆ ಸಂಬಂಧಪಟ್ಟನಾಗ್ಲು ಏರು ಚಾಕ್ರಿದಗಲು ಲೇರು ವಾದ್ಯದ ಬಂಡ ಬೇನೆ ಸೇರಿಗಾರೆ ಆ ಗ್ರಾಮಕ್ಕೆ ಸಂಬಂಧಪಟ್ಟನ ಆಗ್ಲೇಕ ಹೋದು ಒಂಜಿ ವೀಲೆ ಕೊರ್ಪುನ ಒಂಜಿ ವೀಲೆ ಕೊರ್ಪುನ ಕ್ರಮ ಇತ್ತಂಡು ಇತ್ತದಾದ ಆತನ ಗೊತ್ತುಂಡೆ ಈರೆಗ್ ಇಲ್ಲಲೆ ಕೊಲ್ಲೋದು ಫೋನ್ ಮನ್ಪೇರು ಫಸ್ಟ್ಗೆ ಏರೆಗ್ ಆಗ ಕಾಲ್ ಮನ್ಪನಾಗ ಬಂದ್ವಿ ಪೂರ ನಮ್ಮಡನೆ ಉಂಡು ದನಿಕುಲೆ ಇರ್ದಾಲ ಮಂಡೆ ಬೆಚ್ಚ ಅನ್ಪೋಡ್ಚಿ ಆಗ ಬೋಡೈನಾಗ್ಲೇಗ ಆಗ ಏರ್ನ ವಾದ್ಯ ಬೋಡು ಏರ್ನ ಕೂಟದ ವಾದ್ಯ ಬೋಡು ಏರ್ ಆಗ ಬೋಡು ಆಗ್ಲೆತ್ತ ಬತ್ತದು ಸೇವೆ ಮನ್ಪುಯಿ ಅವು ಬಾರಿ ಪೆಟ್ಟು ಬುರ್ದು ನಿಂಕ್ಲಿಗೆ ಅಂಚ ಮನ್ಪೇರ ಬರ್ಲಿಂದ ಇತ್ತದ ಜವಣರ ದೈವ ಚಾಕ್ರಿದಾಗಲ್ಲ ಇತ್ತ ದೈವ ಚಾಕ್ರಿಗೆ ಜವಣರ್ ಮಸ್ತ್ ಜನ ಉಳ್ಳೇರಿತೆ ಮಾತ ನೆಟ್ಲ ಉಳ್ಳೇರು ವಾದ್ಯಡ್ ನತ್ತು ಮಾತಾಡ್ಲ ಉಳ್ಳೇರು ಅಗಲ್ಲ ಅಂಚ ಮಂತೊಂದು ಉಳ್ಳೇರು ಅವು ತಪ್ಪು ಪನ್ಪುನ ಎನ್ನ ಪನ್ನ ಯಾನ್ ಎನ್ನ ಮನಸ್ಸಿಗೆ ಅಂಚ ಮನ್ಪೊಡಂದಾಲ ಜಾನ ತಪ್ಪು ಬಾರಿ ತೊಂದರೆ ಬರುದು ನಾವು ಇದು ಎಂಕ್ಲೆ ಪೂರ ಸೇರಿಗಾರ ಬಣ್ಣ ಅವೇ ವಾದ್ಯನೇ ನಂಬುದಿಪ್ಪುನ ಎಂಕ್ಲೆ ಪೋತು ಭೂತ ಕಟ್ಟರಾಪುಚ್ಚಿ ಅಂಚೆ ಎಂಕ್ಲ ವಾದ್ಯನೇ ನಂಬುದಿಪ್ ನಾ ಗ್ರಾಮಕ್ಕೆ ಸಂಬಂಧಪಟ್ಟದಾಗ್ಲು ಉತ್ತೇರ್ನ ಅಗ್ಲೇನೆ ಲೆತ್ತಪೊಂಡ ಎಡ್ಡೆ ಅಂದ್ರೆ ನಿಖಲ್ನ ಹಿರಿಯ ಅಕ್ಕಲ್ನ ಹಿಡ್ದು ನಿಖಲ್ ಈ ವಾದ್ಯದ ಸೇವೆ ಮಲ್ತಂದು ಬರಂದುಳ್ಳಾರ ಅಂಚೆ ನಿತ್ಯ ನಿಖಲ್ನ ಕಾಲಕ್ಲು ನಿಖಲ್ ಮಲ್ತಂದುಳ್ಳಾರ ನನದುಂಬದ ಪೀಳಿಗೆಗಳ ನಿಖಲ್ನ ತಯಾರಿ ಪೂರ ಎಂಚುಂಡು ಅಂಚನೆ ನಿಖಲ್ನ ಒಂಜಿ ವ್ಯಕ್ತಿ ನಕ್ಲು ಪೂರ ವಾ ರೀತಿ ಉಳ್ಳೇರು ಅವಂಡ ಇತ್ತೆ ನಿರ್ದಾತೇನೆ ಏನು ಪಂಡತೆ ಇತ್ತೆ ಎಕ್ಕಡೆ ಒಂಜಿ ಮಾತೆರ್ಲ ವಾದ್ಯ ಉರಿಪೇರು ಆಯ್ತಾದ ಎಂಕ್ಲೆನ ನೆಕ್ಕಲ ಬಂಗ ಆತನು ಆನ ಪಂಡದ ಇತ್ತೆ ಎಂಕ್ಲೆನ ಮಾತ ಫ್ಯಾಮಿಲಿದಾಗಲ ವಾದ್ಯನೇ ಇರಿಗೆ ನಮ್ಮ ಮಾಮನ ಜೋಕುಲು ಪೂರ ಇರೆಗ್ ಪುತ್ತೂರು ಎಂಕ್ಲೆನೆ ವಾದ್ಯ ಪೂರ ಅದು ಇಂಜಿನಿಯರ್ ಕಲ್ತಿತ್ತಲ್ಲ ವಾದ್ಯರ್ದೇ ಮಿತ್ತು ಬತ್ತರು ಇತ್ತೆಲ್ಲ ವಾದ್ಯಕ್ಕೆ ಬರ್ಪೇರು ಹೊರ ಬಲೆ ಪಂಡ ಬರ್ಪೇರು ಇನ್ನು ಮೆಗ್ಗೆನಗಲು ಪೂರ ಕೆಲವರು ಕಲ್ತದುಲ್ಲೇರು ಅಲ್ಲಿ ವಾದ್ಯ ಪಂಡ ಅನ್ನ ಬಲವನ್ನ ಬರ್ಪೇರು ಎನ್ನೊಟ್ಟಿಗೆ ಆಗ್ಲಿ ಮಾತಾಡೊಟ್ಟಿಗೆ ಬರ್ಪೇರು ಕಲ್ತನಲ್ಲ ಆಗ್ಲಿಕ್ಕದಲ್ಲ ಒಂದಿಜ್ಜಿ ಅಂಡ ಎಂಕ್ಲೆಗ್ ತಿಕ್ಕನ ಒಂಜಿ ಮರ್ಯಾದಿ ಪೂರ ಇಂಚ ಇತ್ತಂಡ ನನ್ನತ್ತ ಜೋಕ್ಲೆಗಿದ ಎನ್ನ ಮಗ ಆಡು ಎರೆಗ ಅನ್ನ ಕಲ್ಪಾಗ ಎಂಕ್ಲ ಒಂದು ಬರ್ಪುಂಡು ಅಪಾಗ ದುಂಬುದಾಕ್ಲು ಮಲ್ತೊಂದು ಬತ್ತಿಂಚಿತ್ತನ ಕಟ್ಲೇನು ನಿಕ್ಲೆತ್ತೆ ಪಾಲನೆ ಮಲ್ತೊಂದುಳ್ಳಾರ ಅಂಚನೆ ನಿಕ್ಕಲ್ನ ಒಂಜಿ ಒಟ್ಟುಗಿಪ್ಪನ ನಿಕ್ಲ ಅನ್ಯ ವಿಜ್ಞಾನಕ್ಲು ಅದನ್ನ ಚಿಕ್ಕಪ್ಪ ದೊಡ್ಡಪ್ಪನ ಜೋಕ್ಲು ಏತು ಎಜುಕೇಶನ್ ಇತ್ತಂಡಲ್ಲ ಈ ಸೇವೆ ನಿಕ್ಲದಾದ ಕುಲಕಸುಬು ಉಂಡು ಹಿರಿಯಾಕ್ಲು ಮಲ್ತ ಬೈದು ಐನು ಇತ್ತೆಲ ನಿಕ್ಲು ಮಲ್ತೊಂದು ಆ ಸೇವೆದ ಪೊರ್ಲುನು ಇತ್ತೆಲ ಮಲ್ತೊಂದುಳ್ಳಾರ ಇನಿತ್ತ ಎಪಿಸೋಡ್ ಅವೇತೋ ವಾದ್ಯ ನಿನಾದದ ವಿಚಾರಲು ಅಂಚನೆ ವಾವ ರೀತಿ ಪುರ ಇಪ್ಪುಂಡು ಆಯ್ತ ಪರಿಕರ ಪುರ ದಾದ ದೈವಾರಾಧನೆ ಒಂಜಿ ಸೇರಿಗಾರ ಸಮುದಾಯದ ಪಾತ್ರದಾದ ಪಂಪಿನ ವಿಷಯನ ಮಾತ ನಮಕಿನಿ ತೆರಿಪಾದು ಕೊಡ್ತೇವೆ ಇನಿ ನಮ್ಮೊಟ್ಟಿಗಿತ್ತಿನ ಸಂದೀಪ್ ಅರಿಯಡ್ಕ ಮೇರೆಗೆ ಎಂಗ್ಲ ಧನ್ಯವಾದ ಅರ್ಪಣೆ ಮಲ್ತೊಂದುಳ್ಳ ನನ್ನ ದುಂಬಗ್ಲ ಬೇತೆ ಬೇತೆ ರೀತಿಯ ಎಪಿಸೋಡ್ ಮಾತ ಬರ್ರೋಂಡು ದೈವಾರಾಧನೆದ ಬಗ್ಗೆ ಪೂರ ವಿಚಾರ ಮಾತ ತೆರಿಪಾಯಿರೋಲ್ಲ ಆತ್ನೇಟ ನಿಕ್ಲಿಂಗ್ಲೆ ಸಪೋರ್ಟ್ ಮಲ್ತೊಂದಿಪ್ಲೆ ಧನ್ಯವಾದ.